ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. ನನ ಇತ್ತೆ ಒಂಜಿ ಬಳ್ಳಾಯನಕ್ಲು ಅತೆ ಇತ್ತೆ ಬಳ್ಳಾಯನಕ್ಲೆಗ್ ರೀತಿ ನೀತಿ ಇಪ್ಪುಂಡು ಅತೆ ಇತ್ತೆ ಈರ್ಲ ಒಂಜಿ ಬಳ್ಳಾಯನಂಚಿತ್ತಿನ ವ್ಯಕ್ತಿ ಈರಿನ ರೀತಿ ನೀತಿ ಎಂಚ ನಿನ್ನ ಬಗ್ಗೆ ಎಂಕ್ಲೆಗ್ ಒಂತೆ ತೆರಿಪಾತ್ ಕೊರು. ಇತ್ತೆ ರೀತಿ ನೀತಿ ಪಂಡ ಎಂಕ್ಲೆ ಮಾತೆಗ್ ಒಂಜೇ ರೀತಿ ರೀತಿ ನಿಯಮ ಎಂಕೊಂಜಿ ಸಪರೇಟ್ ಪನ್ಪುನ ಒಂಜಿ ಕ್ರಮ ನೆಟ್ ಇಜ್ಜಿ. ದಾಯೆ ಪಂಡ ಬಲೆ ಆಯಿನಕ್ಲು ಪಂಡ ಅವು ಎಂಕ್ಲೆಡ್ ದೈವದ ಬಲೆ ಆವಡ್ ಬೈದ್ಯರ್ನ ಬಲೆ ಆವಡ್ ಚಾಕ್ರಿದಕ್ಲೆನ ಬಲೆ ಉಂದು ಆವಡ್ ಎಂಕ್ಲೆ ಪೂರ ಒಂಜೇ ರೀತಿ ಕ್ರಮ. ಎಂಚ ಪಂಡ ಏ ಪಂಡೆ ದುಂಬೆ ಪಂಡೇಡ ಅಮೆ ಕರತ ಅವನ ಸಂಗಿ ಉಣಿಯರ ಇಜ್ಜಿ ಎಂಕ್ಲ ಬುಕ್ ವಾ ಕಾಲಕ್ಕೆ ಎಂಕ್ ತೂವೊನೊಡು ಕಾಲ ಪೋನಗ ಎಂಚ ಪಂಡ ಆ ಕಲ ಎಂಚ ಉಂಡು ಅಲ್ಪ ನಮ್ಕ್ ನಮ್ಮ ಈ ಬಲೆಕ್ ಅಪಮಾ ಮರ್ಯಾದೆ ಆರೆ ಬಲ್ಲಿ ಅಪಮಾರ್ಯ ಆರೆ ಬಲ್ಲಿ. ದಾಯೆ ಪಂಡ ಬುಕ್ಕ ನಮ್ಮ ಒಂಜಿ ಇಲ್ಲ ಬೊಗ್ಗುನ ಅಂಚನೆ ಲೆತ್ತಿಗೀನಡು ಇಲ್ಲಾಗ ಪೊಗ್ಗೋಲಿ ಅಂದ್ ಗೊತ್ತಿಪ್ಪು ನಕ್ಲೆಗ್. ಎಂಚ ಪಂಡ ಬುಲೆ ಪೊಗ್ಗೋಚು ಕೆಲವು ಪನ್ಪೆರ್ ಕೆಲವು ಇಲ್ಲ ಡಾಮೆ ಕಾರದ ಸೂತಿಕದ ಪುಣ್ಯ ಇಪ್ಪುವೆರ್ ಪೂರ ಅಂಚ ಉಂಡು ಎಂಕ್ಲು ಬುಲೆ ಪೊಗ್ಗೆರೆ ಬಲ್ಲಿ. ಎಂಕ್ಲು ಎಂಚ ಪಂಡ ಎಂಕ್ಲು ಇತ್ತ ಇಲ್ಲಡ್ ಏರೆಲ್ಲ ಅಕಲ್ನ ಪೊಂಜಿನ ಅಕಲ್ನ ಅಕಲ್ನ ವ್ಯವಸ್ಥೆಡ್ ಅಕಲ್ನ ಆ ಒಂದು ವಿಷಯ ಬಣ್ಣಗ ಪೀರಿಯಡ್ಸ್ ಬಣ್ಣಗ ಎಂಕ್ಲು ಎಂಚ ಪಂಡ ಎಂಕ್ಲು ಮೂಜಿನ ಎಂಕ್ಲು ಉಲೈ ಇಪ್ಪೆರೆ ಇಜ್ಜಿ ಎಂಕ್ಲು ಬೊಕ್ಕ ಅಡಿಗೆಲ ಅಂಚನೆ ಎಂಕ್ಲು ಅಕ್ಲು ಮಂತ್ ಕೊರ್ನ ಅಡಿಗೆ ಎಂಕ್ಲು ಉಣಿಯರ್ಲೆ ಇಜ್ಜಿ. ಇಂದು ದೈವದ ಕಟ್ಟುಪಾಡ್ಲೆ ನಮ್ಮ ಸೈಂಟಿಫಿಕ್ ತೂನ ಕರ್ತನೆ ನಮ್ಮ ತಪ್ಪುಂದು ಆಪುಂಡು. ಆಂಡ ದೈವದ ಒಂಜಿನ ಕಟ್ಟುಕಟ್ಲೆ ನಮ್ಮ ತೂವೊಂಡು ಆಪುಂಡು ನಮ್ಮ ಐಟ್ ತೂನಾಗ ನಮಕ್ ಈ ಇಂದು ಕಟ್ಟುಕಟ್ಲೆ ತೂವೊಡು ನಮ್ಮ ಮೂಜಿನ ತಂಪು ಏನು ಇಜ್ಜಿ 5 ದಿನ ಅಕ್ಲು ಮಂತ್ ಕೊರ್ನ ಮನಸ್ಸಲ್ಲ ಉಣ್ಣ ಉಣಿಯರ್ ಇಜ್ಜಿ ನಮ್ಮ ಐದು ಬೊಕ್ಕ ನಮ್ಮ ಒಂಜಿ ವ್ಯವಸ್ಥೆ ಪಂಡ ಒಂಜಿ ಪೋವೊಣಗ ಎಂಚ ತೂವೊಡು ನಮ್ಮ ಬೊಕ್ಕ ನಮ್ಮ ತುತ್ತೈತದ ತೂವೊಡು ನಮ್ಮ ಐನ್ ಪೂರ ನಂಗೆ ಫಾಲೋ ಮನ್ಪರೆ ಆಪುಜಿ ಬಸ್ ನಂಗೆ ಮುಂಡು ಕೆಲವು ವ್ಯವಸ್ಥೆ ಆಪುಜಿ ನಂಗೆ ಆ ಪ್ಯಾಂಟ್ ಪಾಡುವ. ಆಂಡಲ ಆಯ್ನಾತ ನಮ್ಮ ದೈವದ ಕಲಕ್ ಧಾರ್ಮಿಕ ಕ್ಷೇತ್ರ ಪೋನಾಗ ಈ ವ್ಯವಸ್ಥೆ ಪೋನ ನಮ್ಮ ಈ ಒಂದು ಬೋರ್ಡ್ ದಯ ಪಂಡ ನಮ್ಮ ನಿತ್ಯ ಪ್ರತ್ಯೇಕವಾಗಿ ಗುರುತಿಸಬೇಕು ದೈವದ ಮಾನಿ ದೈವದ ಪೂಜಾರಿ ಬಣ್ಣ ಪೂಜಾರಿ ಬಲೆ ಅನ್ಪೇರು. ಅಪ್ಪ ನಮ್ಮ ಪ್ಯಾನ್ ಇತ್ತ ನಮ್ಗೆ ಕೊಂಚ ಮುಜುಗರದಲ್ಲೇ ಬುಕ್ ಒಂಜಿ ಕೆಲವು ಕಲಕ್ ಪೋಪ ಎಂಗ್ಲೆ ಮದುವೆದ ಕಲಕ್ ಪೋಪ ಅಪ್ಪ ಕೆಲವು ಕಡೆ ಕಲಟ್ ಕುಳ್ಳಿಯರು ಉಂಡು ಎಂಕ್ಲೆ ಕರೆಕ್ಟ್ ಕುಳ್ಳಿಯಲ್ಲಿ ಇಪ್ಪು ಎಂಕ್ಲೇನು ಬಚ್ಚ ಬಪ್ಪ ಕಪ್ಪುನಾಗ ಅಥವಾ ಒಂಜಿ ಮಾತುಕತೆ ಕುಳ್ಳಬೆ ಅಪ್ಪ ನಮ್ಮ ಪ್ಯಾನ್ ಹಿಡಿತ ಸರಿ ಆಪುಜಿ ನಮ್ಗೆ ಆ ಕರೆಕ್ಟ್ ಗೌರವ ಉಂಡು. ಅಪ್ಪ ನಮ್ಮ ಈ ವ್ಯವಸ್ಥೆ ನಮ್ಮ ಸರಿಯಾಗಿ ಒಂಜಿ ತುತ್ತ ಇತ್ತರೆ ನಮ್ಮ ಪೋಡ ಅಪ್ಪ ನಮ್ಮ ಬುಕ್ಕ ಯಾ ಪಂಡ ಎಂದು ಇಂದು ಲಂಚೆ ನಮ್ಗೆ ವನಸ್ತ ವಿಷಯ ಲಂಚೆ ನಂಗೆ ತೂವಣಪ್ಪು ನಂಗೆ ಹೋಟೆಲ್ ಪೋ ನಮ್ಮ ತೂವಣಪ್ಪು ಕೆಲವು ಜಾತಿ ಮಂತ್ಕೊ ನಂಗೆ ಆಪುಜಿ ನಮ್ಮ ಬೋರ್ಡ್ ತೂದೆ ಬೋರ್ಡ್ ಆಪುಂಡು ಒಂದು ಏರ್ನಾಕಲ್ ನಾವು ಹೋಟೆಲ್ ವನಸ್ಸು ಬುಕ್ಕ ಎಂಚ ಪಂಡ 7 ದಿನ ಪಂಡತ್ತೇನು ಆ ಶುದ್ಧಾಚಾರ ನೇಮದ ಟೈಮ್ ಅಪ್ಪ ನಾ ಪಿದೆ ವನಸ್ಸು ನೀರು ಇಜ್ಜಿ ಎಂಕ್ಲೆ ಇಜ್ಜೆ ಇಜ್ಜಿ ಅಪ್ಪ ಒಂಜಿ ವನಸ್ಸು ಎಂಕ್ಲೆಗ್ ರಾತ್ರಿ ಪಲಾರ ಒಂಜಿ ವನಸ್ಸು ಎಂಕ್ಲೆಗ್ ಅವಳು ವನಸ್ಸು ಎಂಕ್ಲೆ ಭಾರಿ ಗಮ್ಮತ್ತುಡು ಭಾರಿ ಖಾರ ಉಪ್ಪು ಪುಳಿ ಮುಂಚಿ ಬಾರ್ದ ಚಪ್ಪೆ ವನಸ್ಸು ಒಂದು ಆಯ್ನ ತಂಚೂರು ಈ ಉಪ್ಪು ಪುಳಿ ಖಾರ ಕಮ್ಮಿದ ವನಸ್ಸು ನೋಡು ಅಂತ ಅರ್ಥ. ಬುಕ್ಕೆಂಜಿ ಎಂಚ ಪಂಡ ಆಹಾರ ಪದ್ಧತಿಲ ಉಂಡು ಎಂಕ್ಲು ಬೈದೇರ್ಲಿಗೆ ಆವಂದಿನ ವಸ್ತು ಎಂಕ್ಲು ಎಂಕ್ಲು ಮುಟ್ಟಿರವಲ್ಲಿ ಬೈದೇರ್ಲಿಗೆ ನೆಲ್ಲಿಕಾಯಿ ಆಪುಜಿ ನೆಲ್ಲಿಕಾಯಿ ಆಪುಜಿ ಬೈದೇರ್ಲಿಗೆ ಬಸಳೆ ಆಪುಜಿ ಬೈದೇರ್ಲಿಗೆ ಮನೋಲಿ ಆಪುಜಿ ಬೈದೇರ್ಲಿಗೆ ಬದನೆ ಆಪುಜಿ ಬುಕ್ಕ ಬೈದೇರ್ಲಿಗೆ ಸುಗ್ಗಿದ ಉಂಟದ ಬಾರ್ ಅರಿ ಬಾರ್ ಅವು ಆ ನೇಮದ ಕಟ್ಲೆ ಬರ್ಪುಂಡು ಅಂಚ ಒಂದು ಆಪುಂಡು ಎಂಕ್ಲೆಗ್ ಆ ಅಕ್ಲೆಗ್ ಎಂಕ್ಲು ತೂವೊಂಡು ದಯ ಪಂಡ ಈ ಮನೋಲಿ ಇಂದು ಪೂರ ದಯ ಒಂಜಿ ಕಟ್ಲೆ ಹಿಡ್ದು ಇಂಚ ಪಂಡ ಮನೋಲಿದ ಕಾಜಿ ಪುಂಡುನ ಮಾನಿಲ್ ಸೂರ್ಯ ಪಾಡ್ನಾಗ ಅವನು ಸೂರ್ಯ ಒಂಜಿ ಕ್ರಮ ಉಂಡು ದಯಪಂಡ ನಮ್ಮೇಡು ತಿಗಲೆ ಸೂರ್ಯವಾದ ಅಲ್ಲೆಗ್ ಅಂಚಿ ಉಡುಪಿ ಸೈಡ್ ಪೂರ ಬಂಜಿ ಸೂರ್ಯವಾದ ಇಪ್ಪುನು ಒರ್ಂಬ ಎಡೆಗಟ್ಟು ಅಂದು ನಮ್ಮ ಒಂಜಿ ಎಡೆಗಟ್ಟು ಅಲ್ಪ ಒರ್ಂಬ ಎಡೆ ಎಡೆಗಟ್ಟು ಅವಳು ಅಂಚ ಪಂಡದ ಆಂಡ ಒಂಜಿ ನಮ್ಮ ಮುಲ್ಪ ನಮ್ಮ ಪುತ್ತೂರು ಮೂಡಾಯಿ ಆರಿಗೋಡು ರಡ್ಡಿ ಎಡೆಗಟ್ಟು ಬೆಮ್ಮೆರೆ ಎಡೆಗಟ್ಟು ಆಪುನು ಒಂಜಿ ಬಳ್ಳಾಕು ಎಡೆಗಟ್ಟು ರಡ್ಡುಗಳ ಎಡೆಗಟ್ಟು ಆಪುಡು ಉಡುಪಿ ಸೈಡ್ ಒರ್ಂಬ ಎಡೆಗಟ್ಟು ಬಂಜಿ ಬೈದೇಲು ಬಂಜಿಗೆ ಒರ್ಂಬ ಸಲ ಒರ್ಂಬ ಸತ್ತಿ ಅವನು ಬೇರೆ ಬೇರೆ ರೀತಿ ನೇಮೋಡು ಅಂಚ ಉಂಡು ಆ ನಮ್ಮ ಇಂಚ ಅಂಚ ಮಾಡ ಒಂಜಿ ಎಡೆಗಟ್ಟಿನ ಒರ್ಂಬ ಎಡೆಗಟ್ಟು ಸರ್ಕೆ ಮಂತು ಪನ್ಪ ನಮ್ಮ ನೇಮೋಡು ಪನ್ಪೇರು ಏರು ಮಧ್ಯ ಸಂಗೀತ ನಂಗೆ ಪರ ಅಂಚ ಅವು ಏರೆ ಗೊತ್ತಿವಿ ಪೈ ನಾವು ಆ ರೀತಿದ ಕಟ್ಲಡಿ ಇಪ್ಪು ನಾವು ಅಂಚ ಅಂಡ ಎಂಕ್ಲೆಗ್ ಶುದ್ಧಾಚಾರ ಪಂಡ ಒಂಜಿ ಫುಡ್ಡು ಮೈನ್ ಇಪ್ಪುನ ಪಂಡ ನೆಲ್ಲಿಕಾಯಿ ಆಪು ನೆಲ್ಲಿಕಾಯಿ ಆಪುಜಿ ಪಂಡ ಆ ಕಾಲಡು ಬೈದೇಲೆಗ್ ನಮ್ಮ ಪಂಜದ ಕಾಡುಗೆ ಬಣ್ಣ ನೆಲ್ಲಿದ ಕಾಡುಗೆ ಬಣ್ಣಾಗ ಪೂರ ಕಾಡು ಕುಳುಯಿತ್ತಿರಿಗೆ ಪೂರ ಕಳುವೆರ್ನ ಮುಕ್ಳು ಪಂಜದ ಅರಸುನ ಮುಕ್ಕುಳು ಸೈನಿಕರು ಏನು ಬೈದೇಲಿನ ಪತ್ಯಾರೆ ಕೊಡಿಚೆನ್ನೇನ ಪತ್ಯಾರೆ ಒಂದು ಪೆರ್ಮಣದ ಅರಸುನ ಓಲೆ ಬೋತುಂಡು ಅಕ್ಲಿಂಜಿ ಬರುವುದಿಲ್ಲ ನಿಕ್ಲು ಪತ್ತದು ಕರ್ಪಿಲ್ಡು ಪಾಡ್ಲಿ ಅಂಚ ಕಾಡು ಕುಳುಯಿತ್ತಿರಿಗೆ ಎಂದು ಗೊತ್ತಾಂಡು ಬ್ಯಾಗ್ ಕಾಡು ಕುಳುದೆ ನೆಲ್ಲು ಮರಟ್ಟಂದು ಒಂಜಿ ನೆಲ್ಲಿಕಾಯಿನ ರಾಪಾದು ಸುರಿಯೋಡು ತುಂಡು 14 ತುಂಡುವಂತೆಗೆ ತುಂಡುವಂಥದ್ದು ರಾಪಾಯಿಗೆ ರಾಪದನಾಗ ಆ ಪೆಟ್ಟಿಗೆ ಸೆತ್ತು ಬೀಳಿಗೆ ಪೂರ ಬುಕ್ಕು ಎಂಚ ಪಂಡ ಪಂಜದ ನಮ್ಮ ಎರ್ಮೂರ್ದ ಬೂಡು ಸಾರಿ ನಮ್ಮ ಪಡಮಲದ ಬೂಡು ಜತ್ತು ಬಂದಾಗ ಭಾರಿ ಕೋಪುಂಡಿಗೆ ಎರೆಗೆ ಚೆನ್ನೈಗೆ ಅಪ್ಪಗ ಚೆನ್ನೈನ ಕೋಪನ ಕಮ್ಮಿ ಪಡತ್ತ ಕೋಟಿ ಒಂದು ಸಮಾಧಾನ ಚೆನ್ನೈ ಕೋಪದ ಮಗೆ ಕೆಂಗುಂಡೆ ಪುದರೆಯಾಗಿ ಆವಾಗ ಚೆನ್ನೈ ಪನ್ಪೆ ಚೆನ್ನೈ ಪನ್ಪೆಗೆ ಕೋಟಿ ಕೋಟಿ ವೈದ್ಯರು ಚೆನ್ನೈ ನಿನ್ನ ಕೋಪನು ಇಂದ ಈ ನೆಲ್ಲಿಕಾಯಿ ಹಿಡಿದು ತೊಜ್ಪಾಲ ಅಂದ್ರಿಗೆ ಒಂಜಿ ನೆಲ್ಲಿಕಾಯಿನ 14 ತುಂಡು ಮನ್ಪುರಿಗೆ ಕೋಪನು ಅಂಚ ಸೂರ್ಯನ ಕೊಡಿ ಕೊಯ್ದಿಕ್ಕಂಡು ಐನಾಕ್ಲು ಉಪಯೋಗ ಅನ್ಪುಜೇರು ಆ ಕೋಪ ತುಜ್ಪೈನವಂತ ಅಂಚ ಬುಕ್ಕು ಎಂಚ ಬಂಡ ನೆಲ್ ಮನೋಲಿ ಮನೋಲಿ ದಾಯ ಬಂಡ ಬಂಜಿಗೆ ಸೂರ್ಯ ಪಾಡಿದಕ್ಕೆ ಬೈದ ಬೈದ್ಯ ಕಠಿಣ ನೆಟ್ ಮಾನಿಚಿ ಸೂರ್ಯ ಪಾಡಿನಾಗ ಸೂರ್ಯ ದೆಪ್ಪುನ ಕೊಯ್ಯಿಟ್ಟು ಮನೋಲಿ ಉಂಡಿಗೆ ಅವು ಒಂಜಿ ಅಮ್ಮೆ ಆಂಡದಲೆ ಒಂಜಿ ಮುಸುರೆ ಅಂದ್ ಅಂಚ ನನ ಮಿತ್ತಿಗೆ ಮುಕ್ಕುಲು ನಿಕ್ಕಲು ಮನೋಲಿ ತಿನ್ನಿಯರ ಬಲ್ಲಿ ಬುಕ್ಕು ಎಂಚ ಬಂಡ ಬುದ್ಧಿವಂತನ ಕಿರುಪು ಬಿಡ್ತಲೆ ಬುದ್ಧಿವಂತನ ಕಿರ್ತನ ಪುರ್ತುಗು ಬುದ್ಧಿ ಕಂಡ ಕಟ್ಟ ಬಂದಿಟ್ಟು ಕೆರ್ಪೇರಿ ಕೆತ್ತನಗ ಆರ ನೆತ್ತೀರಿ ಕೆಂಪು ನೀರು ಪೋದು ಕೈತೈದ ಬಸದೊಂಬ ಎತ್ಕಣಿಗೆ ಆನ ನೆತ್ತೀರ್ಬೋದು ಆ ಬಸ ಬಸ ದಾರಿ ಬೇಕು ಇತ್ತುಣದಲೆ ಇನ್ನಿಲ್ಲ ಅಪಗಾಂಡ ಅವು ಒಂಜಿ ಮುಕ್ಳಿಗೆ ಒಂಜಿ ಬುದ್ಧಿವಂತನೇ ಕೋಪನ ನೆತ್ತೀರಿ ಮುಕ್ಳು ಮುಟ್ಟುವೇರ ಅಂಚನ ಆ ಆಹಾರ ಎಂಕಲೆ ವ್ಯರ್ಜ ಅಂತ ಅರ್ಥ. ಅಂಚ ಬುಕ್ ಒಂಜಿ ಬದನೆ ಅವನ ತುಂಬ ಕಾಲಡು ಬೈದೇನ ಪೂಜೆ ಬದನೆ ಕಜಿಪಿಂದ ದರ್ಶನ ಉಂಟನಾಗ ಉರಿ ಕಿರಿಮಿಯ ಸುರುವಾಣಿಗೆ ನನ್ನ ಮಿತ್ ತಿಂಜ ಬಲ್ಲಿ ನಮ್ಮ ಕಟ್ಲೆ ಅಂಚ. ಅಂಚ ಇಂದಕ್ಕೋಸ್ಕರ ಕೆಲವೊಂಜಿ ಆಹಾರ ಒಂಜಿ ಕೆಲವೊಂಜಿ ತರಕಾರಿ ಮಾತ್ರ ಒಂಜಿ ವ್ಯತ್ಯಾಸ. ಬುಕ್ಕ ಬೊಂಡರ ಅಂಚನೆ ನೇಮೋಡು ಬೊಂಡ ಉಪಯೋಗ ಅನ್ಪರೆ ಇಜ್ಜಿ ಬೈದೇರ್ ನೇಮೋಡು ಇತ್ತೆ ನಮ್ಮ ಈ ಸೈಡ್ ಬೊಂಡ ಉಪಯೋಗ ಪಂಚು ಬೊಂಡ ಕಡ್ಡಾಯ ಬೊಂಡ ಉಪಯೋಗ ಅನ್ಪೆ ನಮ್ಮ ಬೆರ್ಮೆರೆ ದೀಪ ಒಂಜಿ ಅಪ್ಪ ದೀಪ ಅದೇ ಬಂಡ ಆ ಕಾಲೋಡು ಕೋಟಿ ವೈದ್ಯನ ಜೀವಪಾರನಾಗ ಕಲಟ್ ಎನ್ಮೂರ ಕಲಟ್ ಜೀವಪಾರನಾಗ ಏರೋವರಿ ಬೊಂಡ ಪತ ಒಂದು ಉಲ್ಲರಿಗೆ ಕತೆ ಗೊತ್ತಿದ್ದಂಕ ಒಂದು ಉಲ್ಲೇಖ ಅಂಚ ಅಪ್ಪ ಪಂಡರಿಗೆ ಹಿಂಗೆ ಬೊಂಡ ದೊಂಡದ ಪಸಾಜನ ಬೊಂಡ ನೀರು ಕೊರಲ ಇರಗತ್ತ ದೇವರಿಗೆ ಕೊಂಡು ಪಂಡರಿಗೆ ಅಂಚ ದಿಪ್ಪುನಾಗ ಆ ದೇವರಿಗೆ ಬಂದ ಅಪ್ಪ ಏನ ಮುತ್ತು ಎಂಕ್ಲ ಒಂದು ಆರಾಧನೆ ಆ ಬೊಂಡ ಬೊರ್ಚಿ ಒಂಜಿ ನಂಬಿಕೆ ಒಂಜಿ ಆ ರೀತಿ ಕಟ್ಲೆ ಉಂಡಾಗ ಬೊಕ್ಕ ಗೊತ್ತು ಸುಗ್ಗಿ ಸುಗ್ಗಿದ ಕಂಡದ ಬುಲ್ಲೆ ಉಲ ಒಂದು ತರಕಾರಿ ಲಾವಂದು ಬೈದೇರ್ಲೆಗ್ ನೇಮೋಗು ಕಂಡದ ಅರಿಲ ಆವಂದು ಬೊಕ್ಕ ಏನೆಲ್ಲ ಕೊಡಕ್ಕೆ ರಡ್ಡ ಸುಗ್ಗಿದ ಆವಂದು ರಡ್ಡ ಅಂಚ ಆ ರೀತಿ ಕಟ್ಲೆ ಎಟ್ಟಿಪ್ಪು. ಕೆಲವೊಂಜಿ ಗರಡಿಲೆಡು ಕೊಡಮಣಿತ್ತಾಯಗ್ ಒಂಜಿ ಪ್ರಧಾನ ಸ್ಥಾನ ಕೊರ್ಪೇರು ಅತೆ ಈ ಬೈದಿರ್ಲೆಗ್ಲ ಅಂಚನೆ ಕೊಡಮಣಿತ್ತಾಯಗ್ಲ ಸಂಬಂಧ ದಾದ ಬೊಕ್ಕ ನೆತ್ತ ಆರಾಧನೆ ಅಲ್ಪ ಎಂಚ ನೆತ್ತ ಬಗ್ಗೆ ತೆರಿಪಾದ ಕೊರು ತುಲೆ ನಮ್ಮ ಈ ಸೈಡ್ ಕೊಡಮಂದೆ ಉಂಡು ಕೆಲವು ಗರಡ್ ಇತ್ತ ಎರ್ಮೂಡು ಕೊಡಮಂದೆ ಇಜ್ಜಿ ಉಳ್ಳಾಕುಳು ಅಲ್ಪ ಅಲ್ಪ ನಮ್ಮ ಮುಡಿತ ಉಳ್ಳಾಕುಳು ಎಲ್ಲಿ ನಮ್ಮ ಎಲ್ಲೆ ಪೂಮುಡಿ ಉಂಡು ಎಣ್ಣೆ ಉಳ್ಳಾಕುಳು ಅಲ್ಪ ಇಪ್ಪುನು ಪೂಮುಡಿತ ಉಳ್ಳಾಕುಳು ಇತ್ತ ಎಂಕುಲ ಅಗತ್ಯ ಅಲ್ಪ ಕೊಡಮಂದೆ ಉಂಡು ಎಂಚ ಪಂಡ ಒಂದು ಗ್ರಾಮ ದೈವಳು ಈ ಸೈಡ್ ಎಂಚ ಪಂಡ ಕೊಡಮಂದೆ ದೆಯ್ಯಂಕುಳು ಮೈಸೂರು ಗ್ರಾಮ ದೈವಳು ಅದು ಇಪ್ಪ ಈ ಗ್ರಾಮ ದೈವಳಿಗೆ ಗುತ್ತು ಬರ್ಕೆ ಒಂಜಿ ಮರ್ಯಾದೆ ಎಂಚ ಪಂಡ ಒಂಜಿ ಮಂಚ ಒಂದು ಅಂಡ ಸಂಬಂಧಲೆ ಒಂಜಿ ಕುಡುಗಟ್ಟು ಇತ್ತೆ ಎಂಕಲೆಗ್ ಪೂಂಜ ಎಂಕಲೆಗ್ ಎಂಕಲೆಗ್ ಗ್ರಾಮ ದೈವ ಜಾಗೆ ಅಲ್ಪ ಉಳ್ಳ ಕೊಡಮಂದ ಮೇಸಂದಾಯ ಉಂಡು ಶಿರಾಡಿ ಉಂಡು ಆ ಗ್ರಾಮ ದೈವಳಿಗೆ ಆಯಾಯ ಗುತ್ತು ಬಗ್ಗೆ ಒಂದು ಮರ್ಯಾದೆ ಮರ್ಯಾದೆ ಇತ್ತೆ ಸ್ವಲ್ಪ ಸ್ವಲ್ಪ ಗರಡಿ ಉಂಡ ಅಲ್ಪ ಈ ಕೊಡಮಂತಾಯನ ವ್ಯವಸ್ಥೆ ಇಪ್ಪುಂಡು ಅಲ್ಪ ಇತ್ತೆ ಮಾಳಿಗೆ ಗುತ್ತುಂಡು ಅಲ್ಪ ಕೊಡಮಂದಾಯ ಉಂಡು ಅಲ್ಪ ಗರಡಿ ಉಂಡು ಅಲ್ಪ ನೇಮಾಪ ಪಂಡ ಈ ಬೈದ್ಯಲಿಗೆ ಆಪೇರು ದುಂಬು ಕೊಡಮಂತಾಯ ನೇಮಾಪಿನಿ ಸಂಬಂಧ ಆದ ಪಂಡ ಉಲ್ಲೇಖ ಆತ್ಮನ ಸಮ ಉಲ್ಲೇಖ ಇಂಕ್ಲೆ ಇಟ್ಲ ತಿಕ್ಕುಜಿ ಪಾಡ್ದನಾಡು ದಯ ಪಂಡ ಈ ಕೊಡಮಂದೆ ಪಂಡ ರಾಜನ್ ದೈವತಲೆ ಆ ಗುತ್ತು ಬರ್ಕೇಳಿ ಇಪ್ಪುನು ಜಾಸ್ತಿ ಇಟ್ಟು ಈ ಈರ ಅಂಚು ಪೋಂಡ ಉಡುಪಿ ಈರ ಕಾರ್ಕಳ ಬುಕ್ಕ ಬೆದ್ರ ಅಂಚು ಪೋಂಡ ಗರಡಿ ನುಡಿಲೇ ಪ್ರಧಾನ ಕೊಡಮಂದೆ ಕೊಡಮಂದೆ ಎಲ್ಲ ಬೈದ್ಯಲ್ಲ ಒಟ್ಟಿಗೆ ಉಂಟು ಮಾನೆಚ್ಚಲಿಗೆ ಕೊಡಮಂತೆ ಪ್ರಧಾನ ನುಡಿ ಪಂಡದ್ದು ಬೈದ್ಯಲ್ಲಕ್ಕೆ ನುಡಿ ಉಂಟು ದಯ ಪಂಡ ಅಲ್ಪ ಆ ಗುತ್ತದ ಮರ್ಯಾದೆ ಕೊಡಮಂದೆ ಮಲ್ಲ ಗರಡಿ ಬೈದ್ಯಲ್ಲ ಮಲ್ಲೆ ಆಡಲ್ಲ ಇತ್ತ ಒಂಜಿ ಬೈದ್ಯಲಿನ ಮಾನಿನ ಒಚ್ಚಿಗೊಡಲ್ಲ ಕೊಳಮಂದೆ ನುಡಿ ಬರ್ಪುನು ಒಚ್ಚಿಗೋದನ್ನ ಬೈದ್ಯರ್ಲೆ ಕೊಳಮಂದೆ ಕೇಳಣ ನೀನು ಒಪ್ಪಿಗೆ ಉಂಡ ಕುಟುಂಬ ಕೇಳಣ ಗ್ರಾಮಣ ಕೇಳಣ ಒಪ್ಪಿಗೆ ಉಂಡ ಕೇಳಣ ಅಂಡ ಅವು ಅಧಿಕಾರ ಸೂಚಕ ಒಂಜಿ ಸ್ಥಾನ ಹೊತ್ತನಾಗ ಅತ್ತೆ ಅಲ್ಲ ಗರಡಿ ಬನ್ನಾಗ ಬೈದ್ಯರ್ಲೆ ಪ್ರಧಾನ ಆ ವ್ಯವಸ್ಥೆ ಅಂಚೆ ಉಂಟು ಅಲ್ಪ ದುಂಬುಡಿ ಬತ್ತನ ವ್ಯವಸ್ಥೆ ವಂಚ ಗುತ್ತು ದೈವ ಬಕ್ಕೆ ದೈವ ಬನ್ನಾಗ ಅಲ್ಪ ವ್ಯವಸ್ಥೆ ಏ ಮನ್ಪುಣ ಏರು ಗುತ್ತು ಐತೆ ಬಕ್ಕೆ ದೈವ ಮನ್ಪುಣ ಅಪ್ಪ ಕಾರಣ ಆನ ದೈವನ ದುಂಬುದಿ ಓಡತೆ ಬೈದ್ಯರ್ಲಿ ಬುಕ್ಕ ಬತ್ತಿನಾಗ್ಲ ಅಲ್ಪ ಆ ಗ್ರಾಮಡು ಅದ ಇವರು ಪ್ರಧಾನ ಅಪ್ಪ ಕಂಡೈತೆ ಊರಾತೈತೆ ನಮ್ಮ ಗ್ರಾಮಡು ಪ್ರಧಾನ ಉಂಡ್ರೆ ಅಕ್ಲೆಗತ್ತ ಬತ್ಲಲ್ಲಿ ಬುಕ್ಕತ್ತ ನಮ್ಮ ದುಂಬುದ ಮರ್ಯಾದೆ ಮನ್ಪ ಬತ್ನಲೇಬು ಆಂಡ ಆ ವ್ಯವಸ್ಥೆ ಅಧಿಕಾರ ತಿರ್ತೆ ಒಂಚೂರು ಅಂಚ ಕೆಲವು ಕರೆಟ್ ಈ ಕೊಡಮಂತೆಯನ ಪ್ರಧಾನವಾದ ಸ್ಥಾನ ಉಂಡು ಆಂಡ ಗರೇಟ್ ಪ್ರಧಾನಕ್ಲೆ ಬೈದ್ಯರ್ಲೆ ಬುಕ್ಕ ಕೊಡಮಂತೆ ದಾಯ ಪ್ರಧಾನ ಈ ಕೊಡಿಯನ್ನು ಕಟ್ಲೆ ಕೊಡಮಂದೆ ಆಗ ಇನ್ನು ಕಂಕನಾಡಿ ಗರೇಟ್ಲ ಕೊಡಿಯವು ಕೊಡಮಂದೆ ಆಗ ಬೈದ್ಯರ್ಲೆ ಗತ್ತು ಕೊಡಿ ಏರೋಣ ಕಟ್ಲೆ ಅಧಿಕಾರ ಬೈದ್ಯರ್ಲೆಗೆ ಇಪ್ಪತ್ತಂದೆ ಅವು ಕೊಡಿ ಕೊಡಮಂದೆ ಕೊಡಮಂದೆ ಇತ್ತೆ ಅಂಚಿನ ಪೋಂಡ ಸಾನು ಗರಡಿ ಉಂಡು ಬುಕ್ಕ ಕೊಡಿಪಾಡಿ ಬಾಲಿಕೆ ಉಂಡು ಇಂಚಿ ಮಾತ ಗರಡಿ ಇಡ್ಲ ತೂಂಡ ನೀರಿಗೆ ಅಲ್ಪ ಕೊಡಮಂತೆಯಾಗಿ ಉಂದು ಆಂಡ ಒಂಜಿ ಗರಡಿ ಬಂಡ ಕಟಪಾಡಿ ಏನಗುಡ್ಡ ಗರಡಿ ಬೈದ್ಯರ್ಲಿಗೆ ಮಾತ್ರ ಅಲ್ಪ ಕೊಡಿ ಅವು ಅನಾದ್ರಿ ಬತ್ತ ಒಂದು ಕಟ್ಲೆಗೆ ಅಲ್ಪ ಕಡಪಾಡಿ ಗರಡಿ ಬಂಡ ಇರಿಗೆ ಬೈದ್ಯರ್ಲ ಮಾಯಂದಾಲ ಭೇಟಿನ ಸುರೂತ ಗರಡಿ ಹಾಂ ಬಾಯಂದಾಲ ಅಂಡ ಮಾಯಂದಾಲ ಉಲ್ಪ ಭೇಟಿಯ ಬಂಡ ಬೈದ್ಯರ್ಲಿಗೆ ತಂಗಡಿನ ಬಮಿತೊನ್ನು ಆ ಗರಡಿ ಅಂಚಾದ ಅಲ್ಪ ಒಂಜಿ ಕಟ್ಲೆಡ್ ಬದಲಾವಣೆ ಉಂಡು ಅವು ಬುಂಡ ಮಾತ ಕರೆಡ್ಲ ಒಂದು ಕೊಡಮಂದಾಗಿ ಉಂದು ಬೊಕ್ಕ ಒಂಜಿ ಕೆಲವು ಕಟ್ಟು ಪಂಡ ವೈದ್ಯನಾಥ ಇಪ್ಪುಂಡು ಕೆಲವು ಕಟ್ಟು ಅವು ಸಾಮಾನ್ಯ ಕಮ್ಮಿ ಅಣ್ಣ ಕೊಡಮಂದಕ್ಕೆ ಪ್ರಧಾನವಾದ. ಇತ್ತೆ ಕೈಕ್ ಬಲೆ ಆಪಿನ ಅದೇ ಇತ್ತೆ ಬೈದಿರ್ಲೆನ ಬಳೆ ಬೊಕ್ಕ ಮರಣದ ಪೊರ್ತುಡು ಅವಿನ ದೆಪ್ಪುನ ಕ್ರಮ ದಾದನ ಪ್ರತ್ಯೇಕ ಉಂಡ ನೆತ್ತ ಬಗ್ಗೆ ಒಂಜಿ ತೆರಿಪಾದು ಕೊರ್ಲು. ನೆಟ್ಟು ನಮ್ಮ ಈ ಮರ್ಗಿಲ್ಡ್ ಒಂಜಿ ಕ್ರಮ ಉಂಡು ದಯಬಂಡ ಆತ್ಮಲ್ಲ ವ್ಯವಸ್ಥೆ ಮನ್ಪುಜೇರು. ಈ ಉಡುಪಿ ಸೈಡ್ ಪೂರ ಪೋಂಡ ಇತ್ತ ದುಂಬು ಮಂತೋಯ್ತೆ ನಮ್ಮ ಸೈಡ್ಲ ಇತ್ತೊಂಜಿ ಆತ್ಮಲ್ಲ ಅವು ಅನುಭವದ ಕೊರತೆನಾ ಅತ್ ನಮ್ಮ ಹಿರಿಯ ಕಡೆ ಪಂದು ಗುರ್ತುಜೇರ ಗುರ್ತುಜೆ ಅಂಕ ಎಂಚ ಪಂಡ ಒರಿಯಗ್ ಬಲೆ ಆಯ್ ಬುಕ್ಕ ಆ ಬಲಿನ ಆಯ್ ತೀರಿ ಬುಕ್ಕ ತೆಪ್ಪುನು ಎಂಚ ಪಂಡ ಸೈತುಕೂಡ್ಲು ತೆಪ್ಪರೆ ಹೆಜ್ಜಿ ಐಕೆ ಒಂಜಿ ಕ್ರಮ ಉಂಡು. ಆಗ ಎಣ್ಣೆ ಕೊಡ್ತು ಇಪ್ಪತ್ತಲೆ ಇತ್ತ ಉಡುಪಿ ಸೈಡ್ ಎಂಚ ಎಣ್ಣೆ ಕೊಡ್ತು ಇಪ್ಪಿರಾಗ ಆ ಎಣ್ಣೆನ ದೆಪ್ಪು ಕ್ರಮ ಉಂಡು ಪಿರ ಮುಗಿದ ತಕ್ಕಣದ ಆಯುಷ್ಯ ಎಣ್ಣೆ ಕೊಡ್ತಿತ್ತೆ ಅಂಡ ಆ ಎಣ್ಣೆನ ದೆಪ್ಪು ನನ್ನ ಕೈ ಹಿಡಿದು ಆಗ ಜೀವ ಇಪ್ಪುಂಡ ಮಾತ್ರ ಆ ಎಣ್ಣೆ ಆ ಮರಣ ಆಯ್ಬುಕ್ಕ ಆ ಎಣ್ಣೆ ದೆಪ್ಪರೆ ಆ ಎಣ್ಣೆ ದೆಪ್ಪುಡೇನ ಐದು ಆ ಕ್ರಮ ಎಂಚ ಪಂಡ ಆನ ಕೈಕ್ ನಮ್ಮ ಪೋದು ಕಾಟಾಗ ಪೋದು ಪುನಃ ದೀಪಿರು ದೀದಾಯ್ಬುಕ್ಕ ಆನ ಅಂಗೈನ ಪತ್ತದ ಮೂಜ ಎಣ್ಣೆ ಬಿಡು ಮೂರು ಸಲ ಅಲ್ಪ ಇತ್ತಿನಾಕ್ಲೇರಲ್ಲ ಈ ಇರೆಟ್ಟು ನಮ್ಮ ಬಚ್ಚದ ಇರೆಟ್ಟು ಇರೆಟ್ಟು ಬುಡ್ಡಾಗ ಆ ಎಣ್ಣೆನು ಬುಕ್ಕೊಂಜಿ ಎಲ್ಲ ಒಂಜಿ ಪಿಂಗಾನಿಗೆ ಪತ್ತನು ಮೈಪ ಒಂಜಿ ಕೈಕ್ ಕೈ ಹಿಡ್ದು ಆ ಎಣ್ಣೆ ತುಳಸಿ ಕಟ್ಟದ ಬದಿ ಓಡು ಆ ಎಣ್ಣೆನ ಏಪ ನಮ್ಮ ತಿರ್ತು ಗುಚ್ಚುನು ಮಂಡ ಒಂದು ಪೂರ ನಮ್ಮ ವ್ಯವಸ್ಥೆ ಆವಡು ಪುನಃ ಪತ್ತದ ಅದು ಒಂಜಿ ಮೂಜಂತ ಧೂಳಪ್ಪ ಬೊಜ್ಜಪ್ಪ ನಮ್ಮ ಧೂಳಪ್ಪ ಅನ್ಪೋತೆ ಒಪ್ಪವಂತಿ ಬುಕ್ಕ ಈ ಎಣ್ಣೆಯನ್ನು ತುಳಸಿ ಕಟ್ಟಿ ತಿತ್ತು ತಿತ್ತು ಮೈಪು ತುಳಸಿ ಕಟ್ಟೆಗೆ ತಿರ್ತು ನೆಲಕ್ಕೆ ಮೈಪುನು ಬುಕ್ಕ ಆಗ ಬಲೆ ಇಪ್ಪುಂದಲೆ ಆ ಬಲೆ ಪ್ರಧಾನ ಆ ಬಲೆ ತೆಪ್ಪುನು ಅಂಚನೆ ಎಂಕ್ಲು ಏಲ ಪೋಯಾರಜ್ಜಿ ಬಲೆ ಐನಕ್ಲ ಕೈತಲ ಬಾರಲಿದ್ದಿಲ್ಲ ಪುನಃ ಮುಟ್ಟಿಯಾರ ಇದ್ದಿಲ್ಲ ಅಲ್ಪ ಏರು ಉಳ್ಳೇರು ಒಂಜಿ ಕೆಲ ಗುರ್ಕಾನಕ್ಲ ಇಂಕಡೆ ಬೋಂಟೆ ಕೆಲ ಗುರ್ಕಾನಕ್ಲ ಇಪ್ಪಿರದೆ ಅಕ್ಲು ಪೋದು ಇಂಚೆ ಬಲೆ ತೆಪ್ಪು ಮಂಡ ಆ ಬಲೆ ತೆಪ್ಪುವ ಕ್ರಮ ಉಂಡು ಆನ ಕೈಕ್ ಇಂದು ಕಟ್ಟುಡು ನೂಲು ಕಟ್ಟುಡು ಈ ನೂಲುಡೆ ಈ ಬಲೆನ ಜಾರಾದ ಒಂಜಿ ಕೊಡಿರೆತ್ತ ತುಂಡುಗು ಐನ ಜಾರವನು ಈ ಬಲೆನ ಜಾರ ಎಂಕ್ಲೆ ಕಟ್ಟುಕಾದ ಕೊಡು ఆయన పತ್ತೊಂದು ಎಂಕ್ಲೆ ఆయన ಬುಕ್ ಮುಟ್ಟಿರಜ್ಜಿ ಆ ಬಲೆ ಬುಕ್ಕ ಅವು ಎಂಕ್ಲೆ ಬಲೆ ಮುಟ್ಟುನ ಆಕ್ಲು ಬುಕ್ಕ ಬಲೆ ಕಾದು ಬಲೆ ಶುದ್ಧನೇ ಪಲ ಬಲೆ ಅಶುದ್ಧ ಪೂಜೆ ಪಲ ಐನ ಕೊರತೆ ಕೊರ್ಪೇರು ಎಂಕ್ ಕೋದನೆ ಪೈನ್ ಒಲ್ಪ ದೈವದ ನಮ್ಮ ದೈವದ ನಮ್ಮ ಕಲೆಂಬಿ ಇಪ್ಪುಂಡು ಅಲ್ಪ ಮೋದಿ ಇಪ್ಪ ನಮ್ಮ ಐನకు ಶುದ್ಧ ಪೇರು ನಮ್ಮ ಎಂಕ್ಲೆ ಇಂದು ನೇಮ ಮಾಡಪ್ಪ ಶುದ್ಧ ಪೇರುಂಡು ನಮ್ಮ ಓಮದೀಪ ಶುದ್ಧವಂತಲೇ ಅಲ್ಲಿ ಬುಕ್ ಪಾಡೋ ಕ್ರಮ ಅಂಚ ಪಂಡದು ಉಡುಪಿ ಸೈಡ್ ಈ ಎಣ್ಣೆ ಬುಕ್ ದೆಪ್ಪುಲ ಬಲೆ ಕ್ರಮ ಅನ್ಪೇರು. ನಮ್ಮ ಈ ಸೈಡ್ ಎಂಚ ಪಂಡ ನಮ್ಮ ಈ ಸೈಡ್ ಮಲ್ಲ ಈ ನೇಮುಡು ಬಲೆ ಪೂರ ಬಾರಿ ಕಮ್ಮಿ అయినది ಎರಿಲ್ಲ ಆತ ಮಲ್ಲ ಬಲೆ ಇಜ್ಜೇರಿಲ್ಲ ಈ ನೇಮುಡು ಬಲೆನಿಗೆ ಮಾತ್ರ ಈ ಕ್ರಮದಲ್ಲಿ ಬುಕ್ಕ ಬಲೆ ದೀಪೇರು ಇಂಚನೆ ಇಲ್ಲದಾಕಲು ಅಕ್ರಮ ಮುಖ ದೀಪೇರು ಐಕನೆ ಆತ್ಮ ಕ್ರಮ ಪೂಜೆ ಅವು ನಮ್ಮ ಪಂಡ್ಯಾತೇರಿ ಕಾಟಾಡ ದಿಪ್ಪೀರು ಬಲೆನೆ అయిన ಬಲೆ ಜಾರಣ ಕ್ರಮ ಇಜ್ಜೆ ಅಪ್ಪ ಅಂಡ ಉಡುಪಿ ಸೈಡ್ ಏಮಂಡತಿ ಅಲ್ಪ ಕಟ್ಲೇನು ಭಾರಿ ಪೊಲ್ಲುಡು ಮನ್ಪೇರು ನಮ್ಮಂಚಿ ಕಟ್ಲೆ ಇಜ್ಜಿಂದತ್ತೆ ದೂರನತ್ತು ಅಂಡ ಆ ಕಟ್ಲೇನು ವ್ಯವಸ್ಥಿತ ರೀತಿಯಾದ ಅಕಲ್ನ ಒಂಜಿ ಜನರೇಷನ್ ಜನರೇಷನ್ ಮಂತ ಪೋಂದುಲ್ಲ ಹಾಂ ಅಂಚ ನಾನ ಇತ್ತೆ ನೇಮದ ನಿಯಮ ಪಂಡರ್ ಗರಡಿ ಜತ್ತು ಬರ್ಪುನ ನೆತ್ತ ಬಗ್ಗೆ ಪರ ಪಂಡರ್ ನಿಕ್ಲೇಕ್ ಇತ್ತೆ ಪೂಜಾರ್ ಮೇದಾಕ್ಲೇಕ್ ಅತಂಡ ನಿಕ್ಲ ಚಾಕ್ರಿ ದಾಕ್ಲೇಕ್ ಗರಡಿದ ಉಲೈ ಇತ್ತೆ ಪನಿಯಾರ ಪಾಡ್ನವಾಡು ಅತಂಡ ಕೆಲವೊಂಜಿ ಸಾನದ ಗೋರಿ ಇಪ್ಪುಂಡು ನೆತ್ತ ಬಗ್ಗೆ ಪುರ ನೆತ್ತ ರಚನೆ ಎಂಚ ಆ ಗೋರಿ ಓಲು ಪನಿಯಾರ ಪಂಡ ಏತು ಪನಿಯಾರ ನೆತ್ತ ಬಗ್ಗೆ ಪನ್ಪಾದು ಕೊರ್ಲೆ. ಬೈದ್ಯರ್ ನೇಮಡು ನಮ್ಮ ಪಂಜಯ ನಮ್ಮ ಎನ್ಮೂಲ ಕಟ್ಲೆ వంಡತೆ ನೆಟ್ಟು ಇಂಚ ಪಂಡ ತುಲೆ ಒಂಜಿ ನೇಮಡು ಒಂಜಿ ಕ್ರಮ ಉಂಡು ಎಂಚ ಪಂಡ ನಮ್ಮ ಪನ್ಪ ಹುಟ್ಟುಕಟ್ಟು ಪಂಡ ಅಜ್ಪತ್ತಾಜಿ ಗಡಿ ಮುಪ್ಪತ್ತ ಮುಜಿ ತಾವು ಅಂತ ಈ ಅಜ್ಪತ್ತಾಜಿ ಗರಡಿ ಪಡ ದುಂಬುದ ಕಟ್ಲೇಡು ದುಂಬು ನಮ್ಮ ಈ ನೇಮ ಶುರುವಾನ ಸಮಯ ಅಜ್ಪತ್ತಾಜಿ ಗರಡಿ ಮಾತ್ರ ಇತ್ತಿನ ಮುಪ್ಪತ್ತ ಮೂಜಿ ತಾವು ಅಂಚ ಈ ಅಜ್ಪತ್ತಾಜಿ ಗರಡಿದ ಲೆಕ್ಕಡು ಅಜ್ಪತ್ತ ಸುತ್ತೇವದಿ ಕೂಡ ಅಣ್ಣ ಅಜ್ಪತ್ತಾಜಿ ಗರಡಿದಕ್ಕೆಲ್ಲ ಒಟ್ಟಿಗೆ ಸೇರಿದು ಒಂಜಿ ಗಟ್ಟ ನೇಮಕೊಂದುಳ್ಳೇರು ಅಣ್ಣ ಅಜ್ಪತ್ತಾಜಿ ಗರಡಿ ಸೇರುಂದ ದುಂಬು ಕಟ್ಲೇಡು ಅಕ್ಲು ಬಣ್ಣಗ ಈ ಒಂಜಿ ಪನಿವಾರ ಅಕ್ಲೆ ಕೂರುಡು ಅರ್ಥ ಅಂಚ ಕುರ್ಪಿ ಕೆಲ ಕುರ್ಪಿ ಈಗ ನೆನಪಿರುತ್ತಂದೆ ಬೇತೆ ತಾರಾಯಿ ಕೊಡ್ಪಿ ಎರಡು ತಾರಾಯಿ ನೆಂದಿ ಪೂಜೆ ಅಲ್ಲ ಮಂಚ ಖಾಲಿ ಆಪನ ನನ್ನ ಉದ್ದೇಶ ಬೇತೆ ಎರಡು ತಾರಾಯಿ ಜೋಡು ತಾರಾಯಿ ಕೊರ್ಪಿ ಅಕ್ಲೆ ಅಂಚ ಅಜ್ಪತ್ತ ಸುತ್ತದಿ ಕೊಡು ಐಟ್ಲ ಉಂಡು ಮಿತ್ತಗ್ ಗಾಲಿ ಮಾಡೋಂಡುಲೆ ಈ ಗುಂಡುಡು ಮೂಜಿ ಅಂತಸ್ತುಂಡುಲೆ ಹಾಂ ಗಾಲಿ ಮಾಡ ಗಾಲಿ ದೇವೇರು ಅರ್ಥ ಅರೆಗೆ ಇಂಚ ಬಂಡ ಒಂಜಿ ತಾರದ ಅರ್ಧ ಗಡಿ ತಾರಾಯಿ ಮಿತ್ತು ಕೊಡಿಟ್ಟು ಅರ್ಧ ಗಡಿ ತಾರಾಯಿ ಇಡು ರಡ್ಡು ಪರಂದು ಅರೆ ಸಾತ್ವಿಕ ಆರಾಧನೆ ಆಮ ಆರತಿ ಬರ್ಪುಂಡು ಐರ ಬುಕ್ಕ ಮಿತ್ತ ಗುಂಡೋಡು ಗಾಲಿ ದೇವೇರೆಂದು ಮಕ್ತ ಗುಂಡೋಡು ಅಮ್ಮೆ ಕಾಂತನ ವೈದ್ಯ ಅಪ್ಪೆ ದೇವ ಅಕ್ಲೆಗ್ ರಡ್ಡು ಪನಿವಾರ ಅಪ್ಪೆ ಅಮ್ಮಗ ಐರ ಬುಕ್ಕ ಏಳೂರು ಬಲ್ಲ ಹಾಕುಂಡು ಏಳೂರು ಬಲ್ಲ ಹಾಕುಂಡು ಪನ್ಪ ಪಂಡ ಆರ್ಯ ಪಡ್ಯರು ಸೂರ್ಯ ಪಡ್ಯರು ಮಾವು ಪುರುಷರು ಕುಜ್ಮುದ್ಯರು ದೇವನ ಬಲ್ಲಾರ್ಯರು ಅಂಚ ಪಂಪನಮ್ಮ ಬಿಕ್ರು ಸುಮುದೇರು ಪಂಪನಮ್ಮ ಈ ಏಳು ಬಲ್ಲಾಕ್ಲೆಗ್ ನಾವು ಒಂದು ಏಳು ಇರುತ್ತ ಅಟ್ ಬಳಸೋಡು ಹಾಗೆ ಅಲ್ಲ ಹಾಗೆ ಬಡ ಸುತ್ತೆ ದೀಪುನು ಅದೇ ತಿರುತ್ತಿಡು ಬೆಮ್ಮೇರು ಬಲಭಾಗಡು ಕೋಟಿ ಎಡಭಾಗಡು ಚೆನ್ನೈ ವೈದ್ಯ ಅಕ್ಲೆಗ್ ಸುತ್ತೆ ದೀಪ ಅಂಡ ಅಜ್ಪತ್ತ ತಿರ್ತ ಅಜ್ಪತ್ತ ಸುತ್ತೆ ಒಟ್ಟು ಸೇರಿದನಗ ಅಜ್ಪತ್ತ ಸುತ್ತೆ ಇಪ್ಪುಡೇಟ್ ಅಂಚ ಐಟ್ಲ ಬೆಮ್ಮೆ ಸುತ್ತಿ ಎಂಚ ಪಂಡ ತುಲೆ ಕೆಲವು ಕೈಟವು ಆ ಒಂಜಿ ಕ್ರಮನೇ ಮಾಜಿದ ಪೋತು ಎಂಚ ಪಂಡ ಚಂದ್ರಿಕೆ ದೀಪ ಚಂದ್ರಿಕೆ ಅಂದ್ರೆ ಚಂದ್ರಿಕೆ ಪಂಡ ನಮ್ಮ ಕಾಲಿಟ್ಟು ನಮ್ಮ ತುಲೆ ನಮ್ಮ ಈ ದೈವರಾಧನೆ ಇಲ್ಲ ಬೆಮ್ಮೆ ಸುತ್ತಿ ದೀಪ ನಮ್ಮ ಕ್ರಮ ಅನ್ಪುಜ ನಮ್ಮ ಇತ್ತ ಒಂಚೂರು ನಮ್ಮ ಒಂಜಿ ಗಾಂಚಿಂಚಾದ ನಮ್ಮ ಇನ್ನು ಗರಪ ಸುತ್ತಿ ಅನ್ಪ ಅವು ಬೆಮ್ಮೆ ಸುತ್ತಿಯ ಎಂಚ ಪಂಡ ತಾರೆದ ತಿರಿ ಉಂಟುದಲೆ ಆ ತಿರಿ ಸುತ್ತು ಅನ್ಪುಣ ಎಂಚ ಆ ಮಂತದ್ದು ಈ ರಿಟ್ಟು ದೀದ್ ಅನಿಮ ದೀದ್ ಅಲ್ಲಿ ಉರ್ಪಿಲ ಇಂಜವಣ ಇಂಜದು ಐನ ಮಿತ್ತು ತಾರ ದೀಪ ಮುಗಂಡ ತಾರ ದೀಪನು ಐನ್ ಚಂದ್ರಿಕೆ ಅಂದ್ರೆ ಅವು ಬೆಮ್ಮೆ ಸುತ್ತಿ ಅಂತ ಅರ್ಥ. ಚಂದ್ರಿಕೆ ಚಂದ್ರಿಕೆ ಪುದ ಜನ್ ಚಂದ್ರಿಕೆ ಅಂದ್ರೆ ಬೆಮ್ಮೆ ಸುತ್ತಿ ಅವು ಅಂಚ ಐದು ಬೊಕ್ಕ ಗುಂಡದಲ್ಲಿ ಆತ ಪುರಾಂಡ್ ಐಟ್ ಮೂಜಿರೆ ಪಂಚಾಯತ್ ಭಾಷೆ ಉಂಡು ಅವು ಮೂರು ಜನಕ್ಕೆ ಅಂಚ ಬೆಮ್ಮೆಗೆ ಒಂಜಿ ಪಂಡದ ಬೊಂಡ ಮಾತ್ರ ದೀಪ I ಕೆತ್ತಿಯರಿಜ್ಜಿ ಬೊಂಡ ಒಟ್ಟೆ ಬೆಲ್ಲ ಇಜ್ಜಿ ಬೈದ್ಯರ್ಲಿಗೆ ಬೊಂಡ ದೀಪ ಕ್ರಮ ಇಜ್ಜಿ ಓ ಇಡೀ ಬೊಂಡ ದೀಪನು ಐದು ಬುಕ್ಕ ಪಿದೇ ಬತ್ತಾಯಿನ ಬುಕ್ಕ ಈ ಪಂಡ ಗೋರಿಂದ ಗೋರಿದ ಕತ್ಲೆ ಎತ್ತವು ತುನಲ ಅವು ಸಾ ಐಕಂಚ ಮಾಡಲ್ಲ ಎಂಕ್ಲು ಗರಿಯ ಅನ್ಪ ಗರಿಯ ಅನ್ಪ ಸಾಮ ಇಪ್ಪ ಅನ್ಪೇರು ಇಲ್ಲ ಈ ತುದಿ ತುದಿಪ್ಪ ಕೆಲವು ಕೈ ಟೆಂಚಾದ ಪಂಡ ಈ ಒಂಜಿ ರೀತಿಯ ಅನುಭವದ ಕೊರತೆನ ಅಥವಾ ಕೆಲವು ನಾವು ಹಿರಿಯಕ್ಕೆ ಪಂಡು ಕೊಡ್ತುಜಿ ಅರೆಂಜ ಗೊತ್ತುಜಿ ದಾ ಈ ಇಂದು ದಾದನ ಗೊತ್ತುಜಿ ಪೂರ ಅನ್ಪೇರು ಆ ಪುನಃ ಜೆಪ್ಪುಡುದು ಅನ್ಪೇರು ದಯಪಂಡ ಆ ಒಂಜಿ ಭಾವನೆಡೆ ಕೆಲವು ಇನ್ನು ಸಮುದಾಯ ಕೂಡ ಪುಗ್ಗುಜಿ ದಾಯಪಂಡ ಇಂದು ಗರಿಯ ಬಂಡ ಬೈದ್ಯರ್ನ ಪುನಃ ಜೆಪ್ಪುಡುನಾಗೆ ಅಂದ ಒಂಜಿ ದೈವಾರಾಧನೆಡೆ ಇನಿ ಪುನಃ ಒಂಜಿ ಕಲ್ಪನೆ ಮಾಡಿದ್ದಿಲ್ಲ ಇತ್ತ ಕಕ್ಕಗಳು ಹುಟ್ಲ ಮಾನವತ್ವ ಇದು ದೈವತ್ವ ಬೈದಿನಾಕಲು ಬೈದೇರ್ಲ ಅಂಚನೆ ಬೈದಿನಾಕಲು ಅಂದ್ರೆ ಕೆಲವಾ ದೈವಗಳು ಉಳ್ಳ ಅಪ್ಪಣ ಅಕಲು ಇತ್ತ ಕುಪ್ಪಿಟ್ಟು ಪಂಜುಲಿಡು ಕೊರಗ ಬೈದ್ಯರ್ಲೇರು ಆರ್ಲ ಅಂಚನೆ ಕಾಯ ಬುಡ್ದು ಮಯ ಸೇರಿನಾರು ಅಂಚೆ ಬಂದ ಆರೆಗಳ ನಮ್ಮ ಸಮಾಜ ಕಟ್ಲೆ ಇದ್ದಿಲ್ಲ ಆ ನಮ್ಮ ಸಮಾಜ ದಯಪಂಡ ನಮ್ಮ ರೂಪದ ಆರಾಧನೆ ಐಟ್ ಎಂಚ ತುಲೆ ಐಟ್ ಬಾರ್ ಬಿಡ್ಪವ ನಮ್ಮ ಬಾರೆಡು ಬಿಡ್ಪವನು ಎಂಜಿನ ಆಕಲ ಆಕೃತಿನಿ ಬಿಡ್ಪವನು ಹಾಂ ತುಲೆ ಬಾರ ಅಂಬುನವು ಅವು ಪಿರ ಒಂಜಿ ಮರು ಹುಟ್ಟು ಅರ್ಥ ಅರಿಯತ್ತು ಬಾರು ಅರಿಟ್ಟು ಹುಟ್ಟು ಇಜ್ಜಿ ಬಾರಡು ಹುಟ್ಟು ಉಂಟು ತುಲೆ ಐದು ಬುಕ್ ಐಕ್ ಅಶ್ವತಪ್ಪು ಪೆಲತ್ತ ಕುಕ್ಕುದಪ್ಪು ದೀಪ ದಯಪಂಡ ಅಂದು ಪೂರ ನಮ್ಮ ಪ್ರಕೃತಿಗೆ ಸಂಬಂಧವಾಯಿನ ಅಂಚಿನ ಪೂರಕವಾಯಿನ ಅಂಚಿನ ವಸ್ತು ಒಂದು ಪೂರ ಐದು ಬುಕ್ಕ ನಮ್ಮ ಐಕ್ ಬೊಂಬೆ ಪಾಡುವ ಬೊಂಬೆ ಅವು ಆಕೃತಿ ಬರಿಯರ ಅದಕ್ಕೆ ಈ ಬೊಂಬೆ ತೋಜು ನಮ್ಮ ಬುಲ್ದುಗುಂಡು ತುಲೆ ಈ ಬುಲ್ದುಗುಂಟು ಮಾತ್ರ ಪಾಡ್ಜೇರು ಈ ಉಡುಪಿ ಕಾರ್ಲ ಆ ಸೈಡ್ ಪೋಂಡ ಕೆಲಗಟ್ಟು ಅಕ್ಲು ಬಂಬಿಡೆ ಬೊರು ಅನ್ಪೀರು ಅಕ್ಲು ಕುಂಟು ವಾಡ್ಜೇರು ಅವುಲ ಇಂಚ ಬಂಡ ಕೆಲವು ಅಕ್ಲು ಇಂಚ ಅಂಬಿಡ ರಡ್ಡಲ್ನ ಒಟ್ಟಿಗೆ ಅನ್ಪೀರು ಅವನ ಅಕ್ಲು ಇನವುಳ್ಳ ಬಂಟೇರಿಂದಲ್ಲ ಅಕ್ಲೆ ಪಾಲೇರ್ದು ಮಾತ್ರ ಕೊಲ್ಲಿಮುಟ್ಲ ಅಕ್ಲು ಬೇತೆ ಆತಿಚೇರು ಒಂಜೆ ಅಂಚ ರಡ್ಡೆ ಒಂಜೆ ಅನ್ಪುಣ ಗರ್ಭ ಈ ಒಂಜಿ ಗರ್ಭ ಸೂಚಕವು ಒಂಜೆ ಅಂದ ಬುಕ್ಕ ಐದು ಬುಕ್ಕ ಐಕು ಕುಂಟು ಪಾಡ್ಬೇರು ನಮ್ಮ ಕುಂಟು ಕುಂಟು ಪಾಡ್ಜೇರು ಐದು ಬುಕ್ಕ ನಮ್ಮ ದೀಪ ಒಂಚೆ ನಮ್ಮ ಚಕ್ರಂದ ಬಲಿಯಿಂದ ತಾರಗೈಟ್ ದೀಪ ಕೇವಲ ಪೇರು ಅವು ಪುನಃ ತಾರತಮ್ಯ ದೀಪ ಅಂಜನ ಕಟ್ಲೆ ಅಂದ ಅವು ತುಲೆ ನಮ್ಮ ದೀಪ ತಿಗಲ್ಡ್ ಇದು ತೂದಿಪ್ಪರು ಈ ದೇವತಾರಾಧನೆ ನೀಲಾಂಜನ ಅಂದ್ರೆ ಒಂದು ದೀಪ ಉಂಟು ಅಡ್ಡು ತಾರಾದ ಇಟ್ಟು ಆ ದೇವ್ರಿಗೆ ಆರತಿ ಅನ್ಪೇರು ಅವೇ ಕಟ್ಟಡ ದೀಪ ಪುನಃ ಬಿಡ್ದು ಇಂದು ಇದೆಲ್ಲ ನಮ್ಮ ಪುರತ್ತ ತಾರತಮ್ಯ ದೀಪ ಅಂದ್ರೆ ಕಟ್ಲೆ ಹತ್ತುಂದು ಐನ ಅರ್ಥ ಬಂದದ ದೇವರಿಗೆ ತಾರಗ ಇಟ್ಟು ದೀಪ ಆರತಿ ಅನ್ಪೇರು ಈ ಬ್ರಹ್ಮಕಲಶ ದಾನಗ ಅಂಚಿನ ಕಟ್ಲೆ ಅಂಚೆ ಇಪ್ಪನಾಗ ಇಂದುಲ ಆ ರೀತಿ ಕಟ್ಲೆ ಬರ್ಪುನ ಇಂದು ನಮ್ಮ ರೂಪದ ಆರಾಧನೆ ನಮ್ಮಂಚಿ ಒಂದು ರಂಗೊಂದು ರೂಪ ಅಲ್ಪ ರೂಪ ಬೇರೆ ಸುತ್ತಲ ಮಂಡಲ ರೂಪ ಬೇರೆ ಆ ದೇವರನ್ನ ಎದುರು ನಮ್ಮ ಪಂಡತೆ ಗರಿಯದ ಸುತ್ತಲ ಬುಡ್ಪಾಯಣ ಮಂಡಲ ಆ ಮಂಡಲ ಎದುರು ರಡ್ಡು ಪಜ್ಜೆ ಎರಡು ಮಂಡಲ ಆ ಪಜ್ಜೆ ಒಂದು ಮುಗ್ನಲ್ಲಿ ಇಪ್ಪು ನಮ್ಗೆ ఆయన ಎದುರುಡು ತುಲೆ ಯಾಕಂದ್ರೆ ಆಹ್ವಾನ ಮಂತೋಲ್ ಅಂಚನೆ ಆ ನಿನ್ನ ಚವಳ ಪತ್ತು ಇಂಚ ಆಹ್ವಾನ ಮಂತೋಲ್ ಬೇರೆ ಆ ಆ ನೆಡ್ದು ಅಕ್ಲು ಆಹ್ವಾನ ಆಪೇರು ಭೂಮಿರ್ದು ಆಹ್ವಾನ ಆಪೇರು ನಮ್ಮ ಉದ್ದೇಶ ಅಂಚ ಆ ರೀತಿ ಕಟ್ಟೆ ನಮ್ಮ ದೈವಡ ನಮ್ಮ ಮುದ್ದೆ ಬಲಿ ಪೂಜೆ ಮುದ್ದೆ ಪೂಜೆನ ಅವು ಒಂಜಿ ರೀತಿ ಕಟ್ಲದಲ್ಲ ಅಲ್ಪ ಮುಲ್ಪ ಒಂಜಿ ರೀತಿ ಕಟ್ಲೆ ಈ ఆయన ಆಕೃತಿ ಮಂತದ ఆయన ಮನಪುಣ ಅಂಚ ಬಂದು ಆಕಾಶ ಮಂತ ಅಕ್ಲು ಕಡೆಕದಲೆ ಅಕ್ಲು ಪಿರಿಪುಲ್ ಅಂಚನೆ ಆ ಸೂರ್ಯನ ಸೂರ್ಯನಕ್ಕೆ ಊರುನದಲೆ ಪೂರ ಕ್ರಮ ಅಪಂಚ ಬಂಡ ಆ ಗಡಿ ಎದುರುಡೆ ಆತನತೆ ಆ ರೀತಿ ಕಟ್ಲೆ ಬರ್ಪುಣ ಅಂತ ಸಂಬಂಧ ಬುಕ್ಕ ಯಾರು ಪಂಡರು ಪೂಜಾರ್ನಕ್ಲು ಅಲ್ಪ ಎಂಕ್ಲೆಗ್ ಈ ಗರಿಯ ಪೂರ ರಚನೆ ಎಂಕ್ಲೆ ಪೂಜಾರ್ನಕ್ಲೆ ಮನ್ಪೋಡು ಎಂಕ್ಲೆ ಏರಿದ ದೈವದ ಚಕ್ರಗಳು ಎಂಕ್ಲೆ ಮನ್ಪೋಡು ಅವು ನಮ್ಮ ಇಂಚಿಗೆ ಉಡುಪಿ ಸೈಡ್ ಪೋಂಡ ಐಕ ಗರಡಿ ಪೂಜಾರ್ನಕ್ಲೆ ಇಪ್ಪುದು ಅಕ್ಲು ಮಾತ್ರ ದೈವ ಚಕ್ರದಕ್ಲು ದೈವದ ಪೂಜಾರ್ನಕ್ಲೆ ಬರ್ಪುನು ಮಾನಿತ್ಯ ಮಂತಿರು ಅಕ್ಕನ ಕೆಲಸ ಅಕ್ಕ ಪೋಪೇರು ಆ ಎಂಕ್ಲೆ ಮುಲ್ಪ ಮುಲ್ಪ ಎಂಕ್ಲು ಬಾಯಿಯ ಬೋಯನ ಕಾಣೆ ಮುಟ್ಟ ಉಳ ಚಕ್ರಿ ಪೂರ ಎಂಕ್ಲೆ ಅನ್ಪೋಡು ಒಂದು ಗಿಂಡಿ ಪೂಜಾರ್ಲ ಎಂಕಲ್ಲ ಆ ಬುಕ್ಕುರಿ ಬತ್ತರ ಪ್ರವೇಶ ಇತ್ತ ಒತ್ತು ಪೂಜಾರ್ನಕ್ಲೆ ಇಪ್ಪೀರು ಅಣ್ಣ ಎಂಕ್ ಮನ್ಪುಣಿ ಎಂಕ್ಲೆ ಮನ್ಪುಡು ಅಲ್ಪ ವಿಶೇಷವಾದ ಇರೋ ಒಂಜಿ ದೀಪಡ್ ಪಂಡರ್ ಆಯ್ತ ಎಣ್ಣೆನೆ ಏತೋ ಜನ ಮರ್ದಾದ ದೇತೋನ್ನಲ್ಲ ಯಾನಕ್ಕೆ ಅಂದ ಎಣ್ಣೆ ಹಿಡ್ದಲೆ ಆ ಎಣ್ಣೆ ಪೊತ್ತು ದೀಪುದು ಭಾರಿ ಕಾಣೆ ಮುಟ್ಟ ಆ ಪೊತ್ತುನ ಎಣ್ಣೆ ಗಾತು ಪಿದಾಯಿ ನಮ್ಮ ಪಿದಾಯಿ ದೀಪ ದೀಪೇರು ಅವು ನೆಟ್ಟೆ ತೆಂಬಡೆ ಬರ್ಪಣ ಪಿದಾಯಿ ಬರ್ಪಣ ಬತ್ತಿ ಬುಕ್ಕ ಏರೆಡು ಗಂಟೆ ಬೇನೆ ಉಂಡು ಪೂರ ಅಕ್ಲು ಪೂರ ಬತ್ತು ಕಾತುಕೊಂಡು ದೀಪಿರು ಆ ಎಣ್ಣೆ ಕೂಡ ಐನ್ ಮಾತ್ರ ಇದು ಪತ ಪತ ಐಕ್ಕೆ ನಮ್ಮ ಎಲ್ಲೆಣ್ಣೆನು ಬೆಚ್ಚ ಅನ್ಪಣಕ್ಕೆ ಪಾಡ್ನು ಬೋಡಣ್ಣ ಬೋಡಣ್ಣಗ ಆ ರೀತಿ ಕಟ್ಲೆ ಉಂಡೈತೆ. ದಯಪಂಡ ಅವು ಭಾರಿ ಪವಿತ್ರ ಭಾರಿ ಎಡ್ಡೆಲ್ಲ ಅವು ಮರ್ದವು. ದಯಪಂಡ ರಾತ್ರಿ ಹಿಡ್ದು ದುಮ್ಮಾನಿ ಬೈಯ್ದು ಬತ್ತನ ಮಾದ ಕಾಣೆ ಪೊತ್ತುಂದುಲೆವು ಅವು ಎಣ್ಣೆ ಅವು ಒಂಜಿ ಭಾರಿ ಒಂಜಿ ಮರ್ದೆ ಮಾತ್ರ ಕಾದುಗಳು ದಿಪ್ಪೇರು ಎಂಗ್ಲ ಪಂದಿಪ್ಪೇರು ಎಂಗ್ಲೆ ಒಂಜಿ ಕೂಡು ನೈಟ್ ಇಪ್ಪು ಒಂಜಿ ಈ ಚೂರು ಎಣ್ಣೆ ಎಂಗೆ ಚೂರು ಎಂಗ್ಲೆಗೆ ಎಲ್ಲೆಣ್ಣೆ ಬಾರ್ದು ಎನ್ನು ಮಂತ್ ಕೊರ್ಪೆ ಎಂಗ್ಲೆ ಅಂಚ. ನನ್ನ ಅಣ್ಣ ದುಂಬುಡ್ದ ಒಂಜಿ ಕೇರ್ನಂಚಿತ್ನ ಒಂಜಿ ಪಾತೆರ ಎಂಚ ಪಂಡ ಒಂಜಿ ಬೈದಿರ್ಲು ಉಳ್ಳೇರು ಪಂಡ ಬೇಯ್ಪಾಯಿನ ಬಾರ್ ಕೊಡಿನಲ್ಪ ಬೈದಿರ್ಲು ಉಳ್ಳೇರು ಪನ್ಪಿನ ಒಂಜಿ ನಂಬಿಕೆ ಅತೆ ನೆತ್ತ ಬಗ್ಗೆ ಒಂತೆ ತೆರಿಪಾದ ಕೊರ್ಲಿ. ಇತ್ತೆ ನಮ್ಮಿಡು ಇತ್ತ 253 ಗರಡಿ ಉಂಡು. ಐಟ್ ಬಹುತೇಕ ಗರಡಿ ಎಂಚ ಪಂಡ ಅವು ಬೈದಿರ್ಲು ಪಂತ ಎಂಕ್ಲು ಬೇಯ್ಪಾಯಿ ಬಾರಿ ಮುಂಗೆ ಬಣ್ಣ ಎಂಕ್ಲ ಉಂಡಾಪ ಅಂದ್ ನಿರ್ಮಿತಿ ಆಪ ಅಂದ ಅಪ್ಪ ಅರ್ಥ. ಎಂಚ ಪಂಡ ಬೇಯ್ಪಾಯಿ ಬಾರಿ ಕೊಡಿಪೂಜೆ ಅಪ್ಪ ಅದಲ್ಲಿ ಕೆಲಕಟ್ಟೆ ಎಂಚ ಪಂಡ ಈ ಮೂಲೆ ಮಜಾಲ ಗರಡಿ ಅಂಚಿನ ಪಂಡ ಎಂಕ್ಲ ಅಗತ್ಯಡೆ ಗರಡಿಲ್ಲ ಬೇಯ್ಪಾಯಿ ಬಾರಿ ಕೊಡ್ತುನ ಮೂಲೆ ಮಜ ಗರಡಿ ಎಂಚ ಪಂಡ ಕಡ್ ಕಣ ನೆಟ್ಟು ಮಲ್ಲ ಗುರ್ಕೇಟ್ ಬಿಯ್ಯದಿತ್ತಿರು ಬಾರು ಬಾರಿ ಬೆಯ್ಯೊಂದುಂಡು ಬೆಯ್ಯೊಂದು ಇಪ್ಪುಲೆಗಡೆ ಮುಂಗೆ ಬರೋದುಂಡಿಗೆ ಎಂಕೇತ ರೋಮಾಂಚನ ಆವೊಂದುಂಡು ಪಂಡ ನಾನು ಅಯ್ಯ ಪಂಡ ಐನು ನಮ್ಮ ತೂವೊಂದುಲ್ಲೆರ್ ಪೂರ ಬೇಯ್ಪಾಯಿ ಬಾರಿ ಮುಂಗೆ ಇಡೀ ಇರಕ್ಕೆ ಆ ಗೂರ್ಕೆ ಪಿದೈ ಬೈದನಿಗೆ ಪೂರ ಮುಂಗೆ ಬೈದು ಅಂಡ ಆತು ಮಲ್ಲ ಆ ಒಂಜಿ ಸ್ಥಳಡ್ ಕಾರಣಕ್ಕಿಜ್ಜಂದೆ ಆ ಬೈದ್ಯರು ಉಂಡಾಪ ಜೋದಿಲ್ಲ ಅಲ್ಪ ಅಂಚ ಬೇಯ್ಪಾಯಿ ಬಾರಿ ಮುಂಗೆ ಪಂಡ ಅವು ಆ ಒಂದಂಚ ವಿಷಯ ಅಂಚಿನ ಆ ಒಂದಂಚಿನ ವಿಷಯಡೆ ಇಂಗ್ಲು ಬರ್ಪ ಅಂದು ಅಂಚಿನ ಆ ಒಂದಂಚಿನ ವಿಷಯ ಆಂಡ ಇಂಗ್ಲು ಆ ಮನ್ನಡು ಉಂಡಾಪ ಅಂದು ಅಂಚ ಬೇಯ್ಪಾಯಿ ಬಾರಿ ಮುಂಗೆ ಬಣ್ಣ ಇಂಗ್ಲು ನಿರ್ಮಿತಿ ಆಪ ಅಂದ ಆ ಮನ್ನಡು ಆ ರೀತಿ ಒಂಜಿ ಕಟ್ಲೆಲ್ಪ. ವಿಶೇಷವಾದ ಬೈದಿರ್ಲೆನ ಒಂಜಿ ಅದೇ ವಿಷಯ ವಿಷಯ ಏತೋ ಜನಕ್ಕೆ ಮಲ್ಲ ಮಟ್ಟಡು ತೆರಿದ ಜಿಂದಿತ್ತನ್ಲ ಸಾಧಾರಣ ಮಟ್ಟಡು ಪೋತು ತೂದು ಪೂರ ತೆರಿನಂಚಿತ್ನ ವಿಚಾರ ಅಂಡ ಬೈದಿರ್ಲೆನ ಹುಟ್ಟು ಎಂಚ ಅಕ್ಕಲ್ನ ಕಟ್ಟು ಎಂಚ ನೆತ್ತ ಬಗ್ಗೆ ಪಂಡ ನೆತ್ತ ಬಗ್ಗೆ ಸುಮಾರು ವಿಮರ್ಶೆ ಉಂಡು. ಅಕ್ಕಲು ಪಣ್ಣಂಚಿತ್ನ ಕೆಲವು ಪಾತೆರಲುಳ್ಳ ಕೆಲವು ವಾಕ್ಯಲುಳ್ಳ ನೆತ್ತ ಬಗ್ಗೆ ಪೂರ ವಿಚಾರ ಉಂಡು. ನೆತ್ತ ಬಗ್ಗೆ ಹಿಂಗೆ ತೆರಿಪಾದು ಕೊರ್ಲೆ. ಅಲ್ಲಿ ಈ ಬೈದ್ಯರ್ಲಿನ ಒಂದು ಜೀವನ ಗಾಥೆ ಉಂಟು ಅದು ದುರಂತ ಆಗ ದುರಂತ ನಾಯಕರು ಮಾಡೋಲ್ಲಮ್ಮ ಇದು ಐತಿಹಾಸಿಕ ಪುರುಷ ದುರಂತ ನಾಯಕ ದಯವಂಡ ಇನಿಕ್ಕಲ ಅಕ್ಕಲ ಪೂರ ಕಥೆ ಮಸ್ತ್ ಗೋಜಲ್ ಅಂಕ ಗೊಂದ ದಯಪಂಡ ಒಂಜಿ ಏಲಿ ಎಲ್ಮ ಜನತ್ತ ಪಾದನ ಯಾನಕ್ಕೆ ಎಂಡೆ ಐಟ್ ಎಲ್ಮ ಜನ ಪಾದ ಎಲ್ಮ ರೀತಿದ ಮಾಡ್ತಾ ಎತೋ ಜನ ಬುಕ್ ಬರೀತೀರು ಐಟ್ ಒಟ್ಲು ನಂಗೆ ಇಂಚ್ ಇದಂ ಇದಂ ಒಂದು ಓಲೇಜ್ ಇಂಚಿನ ಅದಿಪ್ಪು ಇಂಚಿನ ಸತ್ಯ ಅವು ನಂಗೆ ಪಂಡ ದಯಪಂಡ ಅಕ್ಕನ ಜೀವನ ಗಾತಿನ ಅಂಚೆ ಉಂಟು ದುರಂತನೇ ಅಕಲ್ನ ಅಕಲ್ನ ಆ ದುರಂತ ಅಕಲ್ನ ಆ ಕತೆ ಇಟ್ಲ ಮುಂದುವರಿಸೋದು ಹೋಯ್ತು ನಾವು ಅಂಚೆ ಇಪ್ಪ ಬೈದ್ಯರ್ತಲೆ ಐಟ್ ಬೈದ್ಯರ್ಲು ಅಕಲ್ನ ಅಪ್ಪೆ ಕೇಂಜ ಬಗ್ಗೆ ತೆತ್ತಿ ಬಿಟ್ಟು ಬೇರೆ ಏನ ದೇಯಿ ಬೈತಿ ದೇಯಿ ಬೈತಿ ಪಂಡಲೆ ಟೆಂಟ್ ಒಂಜಿ ಅಂಶ ಉಂಟು ದಯಪಂಡ ರಡ್ಡು ದೇಯಿ ಬೈತಿನಕ್ಲ ಪುಳ್ಳಿರಲ್ಪ ಕೆಲವು ಜನ ಗೊತ್ತು ದಯಪಂಡ ಕಿನ್ನಿದವರ ಸ್ವಂತ ಪಲ್ಲಿ ಅದಕ್ಕೇನು ಬೇರೆ ಅಕಲ್ನ they ಅಮ್ಮೇರ್ನ ದುಂಬುದ ಬಿಡೇದಿ ಪಂಡ ದೇಯಿ ಬೈತಿ ಪಂಡ ಸಾಯನ ಬೈದಿನ ಸ್ವಂತ ತಂಗಡಿ ಇರು ಪಂಡ ದೇಯಿ ಬೈತಿ ತಿಪ್ಪೇರು ಅರೆನ್ ಕರ್ಗಲ ತೋಟ ಕಾಂತನ ಬೈದೆ ಮದಿಮೆ ಅಂತ ಕೊರ್ಪೇರು ಮದಿಮೆ ಅಂತ ಕೋರ್ನ ಸಮಯ ಐಟ್ಟು ಪುಟ್ನಾರು ನಮ್ಮ ಎಂದು ಏರು ಕಿನ್ನಿದಾರು ಅರೆನೆ ನಮ್ಮ ಇಂಚಿಗೆ ಅವೇ ನಮ್ಮ ಎನ್ಮೂರ ಕೈತಲಿಗೆ ಮದಿಮೆ ಅಂತ ಕೊರ್ಪೇರು ಅರೆನ್ ಇಲ್ಲ ಪುದಬರ್ ಪೂಜೆ ಅಂಕಿತ್ತ ಅವೊಂಜಿ ಬರ್ಕೆದ ಇಲ್ಲ ಅಲ್ಪ ಮದಿಮೆ ಅಂತ ಕೊರ್ಪೇರು ಈ ಐದು ಬುಕ್ಕ ಆರು ತೀರುವೇರು ಏರು they ಬೈತಿ ಆ ಪೆದ್ದ ಒಂದು ಸಮಯ ತೀರ್ಬೇರು ತೀರಿ ಬುಕ್ಕ ಆರೆಗ್ ಆ ಕರ್ಗ ತೋಟ ಕಾಂತನ ವೈದ್ಯಗ್ ಪಿರ ಈ ಪನ್ ತೆತ್ತಿದೆ ಪುಟ್ಟು ಬಾಲೆ ಪುಟ್ಟು ಬೇರು ಪೆಜಿನಾನ ಕೈಲ ಸಂಕುವೇರು ಅక్కడ ಒಂಜಿ ಜಾತಿ ಕಟ್ಲೆ ಉಂಡು ಪೊಣ್ಣು ಪೋದು ಪೊಂಜೋ ಆರ ದುಂಬು ಅರೆನು ಮದಿಮೆ ಅಂತ ಕೋರುಡು ಆ ಮದಿ ಆರು ಪೊಣ್ಣು ಹೋದು ಪೊಂಜೋ ಪೇರು ಆ ಕಟ್ಲೆ ಐನ ಹೋದು ಕಾಡು ಬಿಡುಪೇರು ಕಣ್ಣು ಕಟ್ಟದು ಕೆಲವೊಂದು ಪೇರು ಅವು ಕಣ್ಣು ಕಟ್ಟು ಕಾಡು ಬಿಟ್ಟು ಕ್ರಮ ಇಜ್ಜಿ ಅವು ಪೂರ ಕತೆಟ್ಟು ಬತ್ತಿಪ್ಪು ನಮ್ಗೆ ಗೊತ್ತುಜ್ಜಿ ನಮ್ಮ ನಮ್ಮ ಕಥೆನು ನಮ್ಮ ದಯಪಂಡ ಆತಲ್ಲ ಎಂಕ್ಲು ವಿಮರ್ಶೆ ಪೇರು ಬಲ್ಲಿ ಒಂದಿನ ಬೈದೇರ್ಲ ಪೂಜೆನ ಎಂಕ್ಲು ವಿಮರ್ಶೆ ಇಪ್ಪು ಅತ್ತೆ ಎಂಕ್ಲು ಎಂಕ್ಲು ಕತೆ ಆತನೇ ಬನ್ನೋಡು ಎಂಕ್ಲು ನಿಜವಾತ್ರ ಎಂಕ್ಲು ಲೈವ್ ಕುಳ್ಳುದು ಪಾತೆಲ್ಲ ಚರ್ಚೆ ಮನ್ಪೆ ದಾಲೆಜ್ಜಿ ಇರಾದ ಎಂಕ್ಲು ಇಲ್ಲಾಗ ಬೈದಾರು ಆ ವಿಷಯನ ಪನ್ಲೆ ಪನ್ಲೆ ಮಾತೆ ಪಣೋದಿಲ್ಲ ಅಂಚ ಇಪ್ಪುನಾಗ ಈ ಕತೆ ಟೆಂಜ ಪಂಡ ಆರು ತೆತ್ತಿರಿ ಪುಟ್ಟಿಯರು ತೆತ್ತಿ ಪುಡಿ ಮಾತದ ಮುಕ್ಳು ತಿಕ್ಕಿಂಡು ಮುಕ್ಲೆಗ್ ಪೆಜಿನಾರೆಗ್ ಒಪ್ಪೆತ್ತಿ ಮದಿ ಮಲೆಗ್ ಅಕಲ್ ಸಾಂಕ್ ಬೇರು ಸಾಂಕದ ಮಲ್ಲೆ ಆದನಾಗ ಅಕಲ್ನ ಜಾತಿ ಕಟ್ಟೆಡ ಇನ್ನು ಸಾಂಕ್ಯ ರಾಪುಜಿ ಅಲ್ಲಿ ಉಪ್ಪ ರಾಪುಜಿ ಮಾಡಿದ ಅಕಲು ಕಣ್ಣಿಗೆ ಕುಂಟು ಬಿಡ್ಪೇರು ಕಣ್ಣು ಕಣ್ಣು ಕುಂಟು ಬಿಡ್ನಾಗ ಆಮಂದಾಜೆ ವಾಮಂದಾಜೆ ವಾಮಂದ ಸಾಲೆ ಸಂಕಣರಾವು ಬೀದಿ ಪಡೆ ಕೋಟೆ ಹೇರಾಜ್ಯ ಬರ್ಕೆ ಅಂದ್ರೆ ಬಾರಿ ಮಲ್ಲ ಪುದರ್ ಬರ್ಕೆ ಗೊಂಜಿ ಅಂಜಿ ಐಕೊಂಜಿ ಇತ್ತ ಆ ಪುದರ್ ಗೊಂಜಿ ಉತ್ಪ್ರೇಕ್ಷೆ ಅದು ಒಂದು ಆ ಇಲ್ಲ ಸಾಂಕ್ ಬೇರೆ ಆ ಪೊಣ್ಣನು ತಂಗಡಿ ಬಣ್ಣದ ಬಾಮಿ ತೋನ್ ಬೇರೆ ತುಲೆ ಆ ಕಾಲಗಟ್ಟಡು ಅಂಚಿನಕ್ಲ ಉಳ್ಳೇ ನಮ್ಮ ಒಂಜಿ ಅಂಕ ವ್ಯವಸ್ಥೆ ಬಿಡಪುಂಡು ಪೊನ್ನಾಗ ಮೇಲ್ಡು ಕುಂಟು ಪೂಜಿ ತನ್ನ ಮೇಳ್ಳಿತ್ತಿನ ಅಂಚಿನ ಒಂಜಿ ಕುಂಟುನು ಒಂಜುನು ಕುಂಟುನು ಒರ್ಕೋಡಿ ಕುಂಟುನು ಹೋಗ್ತಾರೆ ಕೊರ್ಪೇರು ತುತ್ತೊಲ್ನ ಅಪ್ಪೆ ಅಂದ್ ಒಂದು ಆರು ಖಾಲಿ ಒಂಜಿ ತುಂಡು ಆರು ಇಲ್ಲ ಒಪ್ಪೇರು ಏರು ಸಾಯನ ಬೈದ್ಯರು ಒಟ್ಟಿಲು ತಾರಪೇರು ಪೊಣ್ಣನ ತುಲಿ ಆರು ಆರ ಭಾವನೆ ಎಡ್ಡೆ ತಂಗಡಿ ತಂಗಡಿ ಮಣ್ಣ ಇಲ್ಲ ಮಾತ್ರ ಸಾಂಕದ ಅರೆ ಮಲ್ಲೆ ಮಂತದು ಆ ಪೊಣ್ಣನು ಪಿರ they ಬೈದ್ಯತಿ ನಮ್ಮ ಕಾಂತನ ಬೈದ್ಯರಿಗೆ ಮದುವೆ ಅಂತ ಕೊರ್ಪೇರು. ಐಟ್ ಪುಟ್ಟಿನ ಜೋಕುಲು ಏರು ಬಂಡ ನಮ್ಮ ಈ ಇಂದು ಇರುವೇರು ಒಂದು ಬಲ್ಲಾಕು ಒಂದು ನಮ್ಮ ಇಲ್ಲ ನಮ್ಮ ಪನ್ಪ ಪುದಾರಿ ಬಲ್ಲಾಕು ಅನ್ಪ ಬಲ್ಲಾಕುಂದ ಬೈದ್ಯರ ಬಲ್ಲಾಕುಂದೆ ನಮ್ಮ ಅವ ನಮ್ಮ ಒಂಜಿ ರೀತಿಯ ಗೌರವ ಸೂಚಕ ನಮ್ಮ ಅಂಚ ಐಟ್ ಪುಟ್ಟ ಜೋಕುಲು ಮುಕ್ಕುಳು ಐಟ್ಲಂಚನೆ ಅಕಲು ನಮ್ಮ ಪಡುಮಳೆ ಬಲ್ಲಾಕ್ಲೆಗ್ ಮರ್ದು ಅರೆಗ್ ಇಂದು ಕಾರಿಗೆ ಮುಳ್ಳುಗಂತುಂಡು ಬೊಲ್ಲೆ ಕಟ್ಟೋದು ಮುಳ್ಳುಗಂತುಂಡು ಕೆಂಪು ಬದಂಗಲೆ ಬಾಪುಲಕ್ಕುಂಡು ಅಪ್ಪ ಮರ್ದು ಏರುಳ್ಳರಿಗೆ ಎನ್ನಾಗ ಒಂದು ಪನ್ಪೇರು ಸಾಯನ ಬೈದ್ಯನ ತಂಗೊಳ್ಳಲು ಕಾಂತನ ಬೈದ್ಯನ ಬುಡಿದಿಲ್ಲಲು ಆರ ಪನ್ ಮರ್ದಿ ಎಡ್ಡೆ ಪನ್ಪುಣ ಮಂತ್ರ ಎಡ್ಡೆ ಅನ್ಪೇರು ಅರೆಗೆ ಅರೆ ಮರ್ದು ಮಂತ ಪೇರು ಮರ್ದು ಮಂತನಗ ಅರೆ ಕೇನು ಬೇರು ಈ ಮರ್ದು ಮಂತೆನ ಒರಿಪ್ಪ ಎಂಡ ನಿಕ್ ಕಂಬಳ ಕೊರ್ಪೆ ಓಡಿ ಕಂಬಳ ಕೊರ್ಪೆ ನಿಕ್ ಮುತ್ತೇಶ ಮುಂಕುತ್ ಕೊರ್ಪೆ ಕೊಂದ ಕಾಜಿ ಕೊರ್ಪೆ ಅನ್ಪೇರು ಅಂಚ ಪಂಡದು ಅರಿನ ಮರ್ದು ಗುಣ ಅನ್ಪೇರು ಆರು ಪಂಡಿ ಬಾತ ಒರಿ ತೋಂಜೇರು ಅಲ್ಪ ಆರು ಬುಡ್ದು ಪೋನಾಗ ಪಿರ ಈ ಕಟ್ಟ ಜಾರ್ದು ಅರೆ ಬೇಲ್ ಹಾಕೊಂಡು ಆಗ ತನಗೆ ತಪ್ಪನ ಒತ್ತುನ್ ಬೇರು ಪಿರ ಮರ್ದು ಮಂಪೇರು ಅರೆಗೆ ಬಯಕೆ ಪಾಡ್ಬಿಡಲ್ಲ ಪಾ ಇಲ್ಲಾಡು ಆ ಬಯಕೆ ಪಾಡಿನ ಕ್ರಮಲ ಭಾರಿ ಪೋಲು ಉಂಡು ಉಲ್ಲೇಖ ಉಂಡು ಭಾರಿ ಶೋಕದ ಉಲ್ಲೇಖ ಅಂಚ ಅಲ್ಪ ಅದು ಆರೆ ಬಯ ಒಂಜಿ ಪುಂಡಿ ಉಪ್ಪು ಉಂಡಗಡೆ ಅರೆ ಉಡು ಉಡು ಬೆಲೆ ಬರ್ತದೆ ಪೆದು ಪೇರು ಪೆದ್ದನಾಗ ಮೇರೆ ಪೆದಿರ ಆಪುಜಿ ಆತ್ಮತತ್ಲೆ ದುಂಬು ನಮ್ಮ ಇಂಚ ನಂಗೆ ಬೆಮ್ಮೇರೆ ದೇವೇರು ಬೈದ್ಯರ್ನ ಹುಟ್ಟುಕಟ್ಟಿಡತ ಕದೆಟ್ಟು ಸಂದಿರ ಓಲ ಬೇತ ದೈವೋಲ ಒಂಜಿ ಪುದರೆ ಇಜ್ಜಿ ಬೆಮ್ಮೇರು ಬೆಮ್ಮೇರು ಬೆಮ್ಮೇರಿ ಬೆಮ್ಮೇರೆ ಗುಂಡ ಆ ಇಡೀ ಒಂಜಿ ಕಥಾನ ಕಡೆ ಬೇತ ವಾ ದೈವ ಪುದರ ಪೂಜೆ ಬೆಮ್ಮೇರೇನು ಸುಗಿಪೇರು ಬಲ್ಲಾಕ್ಲು ಪನ್ಪೇರು ಕೊಜುಮುದ್ದಿಯರು ದೇಬಯತಿ ಅಲ ಬಂಜಿನ ನಂಜಿ ಪೊಲ್ಲುಡು ಭೂಮಿಗೆ ಬತ್ತಂಡ ಯಾನ್ ಬೆರ್ಮೇರೆಗ್ ತಲೆಕ್ ಐನೇ ಸತ್ತಿಗೆ ಬರಪೆ ಅಂದ್ ಅಂಬಾರ್ ಪನ್ಪೇರ ಎನ್ನ ಬಂಜಿತ ಜೋಕ್ಲು ಪೊಲ್ಲುಡು ಜನ ಯಾನ್ ನಿಕ್ಲೆ ಪುಂಡಿ ಬಣ್ಣ ಮಾಡ್ತಾವೆ ಎನ್ನ ಜೋಕ್ಲು ಕೈಟ್ ಅಂದ್ ಅವು ಪಣ್ಣ ಪರಕ್ಕದಿಲ್ಲ ಕೈಟ್ ಅಂಚ ಜೋಕ್ ಪುಟ್ಟು ಬೇರು ಅಮ್ಮ ಪುಟ್ಟು ಬೇರು ಮಲ್ಲಾಗ ಪುದಾರ್ಲ ಮಲ್ಲ ಪುದರಿ ಕ್ರಮ ಬಾರಿ ಪೊರ್ಲುಂಡು ಆರು ಧರ್ಮ ಜೀವ ಪಾಪದ ಮಗೆ ಎಂದು ಐಕ ಕೋಟಿ ಸಾರ ದೇವರ ಪುದಾರು ಧರ್ಮ ಜೀವ ಪಾಪದ ಮಗೆ ಕೋಟಿ ಹಿಂದೆ ಇರು ಅಲ್ಲ ಪುದಾ ದೀಪನು ಚೆನ್ನೈ ಪುದಾ ದೀಪೇರು ಚೆನ್ನ ದೊಟ್ಟು ದೇವರ ಪುದರು ಮಾಣಿಕ್ಯ ಎಂಗುಡೆ ಕೋರಿಕೆ ಎಂಗುಡೆ ಆರ ಗುಣ ಅಕಲ್ನ ಬೇರೆ ಪಾಪದಾರು ಏರು ಕೋಟಿ ವೈದ್ಯರು ಚೆನ್ನ ವೈದ್ಯರು ಇಂಚ ಬಣ್ಣ ಭಾರಿ ಜೋರು ಆರು ಕೆಂಗುಡೆ ಎಂದು ಅಂಚ ಚೆನ್ನ ದೊಟ್ಟು ದೇವರ ಪುದರು ಮಾಣಿಕ್ಯ ಎಂಗುಡೆ ಕೋರಿಕೆ ಎಂಗುಡೆ ಮೆಗ್ಗೆ ಚೆನ್ನೈ ಪುದಾ ದೀಗೇರು ಅಂಚ ಪುದಾ ದೀಪೇರು ಆದ ಪೊತ್ತನಾಗ ಒಂದು ನುಪ್ಪು ಕಾಲಡು ಒಂದು ಪೇರುಂಪ ಕಾರಡ ಅಪ್ಪೆಗೆ ಅಂತರ ಬರ್ಪುಂಡು ಅಪ್ಪೆ ತಿರುವೇರು ನುಪ್ಪುಂಬ ಕಾರಡ ಅಮ್ಮೆರಿಗೆ ಅಂತರ ಬರ್ಪುಂಡು ಆ ಜೋಕುಳು ತುಂಬೇರು ಸಂಕ ಬೇರು ಸಾಯನ ವೈದ್ಯರು ಮಲ್ಲೆ ಮನ್ಪೇರು ಐಕೆ ವಿದ್ಯೆ ಕೊರ್ಪೇರು ವಿದ್ಯೆ ಕೊಡ್ದು ಅಕಲೆಗ್ ವಿದ್ಯೆ ಒಂದು ನಮ್ಮ ಕಲ್ಪುಣ ಬಂಡ ಈ ಗರಡಿ ವಿದ್ಯೆ ಕಲ್ಪನಾಗಲು ಕಡಪಾಡಿ ನಾಣ್ಯನ ಗರಡಿ ಬಲಿಪ್ಪ ನಾಣ್ಯರು ಪಿಲಿಪ್ಪ ನಾಣ್ಯರು ನಿಪ್ಪೇರು ಅಕಲ ಪೋದು ವಿನಿಕ್ಲ ಒಂಜಿ ಗರಡಿ ವಿದ್ಯೆದ ಜಿಮ್ಮು ಒಂಜಿ ಒಂಜಿ ಉಂಡು ನಮ್ಮ ಕುಲ್ಪ ಗರಡಿ ಅಮ್ಮನ ಗರಡಿ ಆರಾಧನೆ ಗರಡಿ ಅತ್ತು ಖಾಲಿ ಜಿಮ್ಮುದ ಆರಾಧನೆ ಗರಡಿ ಅಲ್ಪ ಒಂಜಿ ಗರಡಿ ಉಂಡು ಅಲ್ಪ ಆ ಗರಡಿ ಅక్కడ ವಿದ್ಯೆ ಕಲ್ಪೇರು ವಿದ್ಯೆ ಕಲ್ಪ ಅವು ಪೈರಂಡು ಮೂಡಾಯಿ ಮೂಡಾಯಿಡು ಹೂ ಉಂಡು ಬಣ್ಣಗ ಮೂಡಾಯಿರು ಆರಿಗೆ ಗರಡಿ ಉಂಡು ಅದು ಅಲ್ಪ ದುಮ್ ಕಲ್ಪ ಅಂಚ ಪಡ್ಡಾಗಿ ಹೋಗ್ಪು ನಮ್ಮಗಳು ಒಡೆಗೆ ನಮ್ಮ ಕಡಪಾಡಿ ಗರಡಿಗೆ ವಿದ್ಯೆ ಕಲ್ಪೇರು ವಿದ್ಯೆ ಕಲ್ತು ಬತ್ತು ಅಲ್ಪ ಒಂದು ವಾಪಿನಿ ಕಲ್ತು ಬತ್ತು ಬತ್ತೇರು ಬತ್ತನಾಗ ಮುಕುಲು ಬಲ್ಲಕ ಪಣ್ಣ ಪಾತ್ರೆ ಉಂಡತ್ತ ಜೋಕುಲೆಗೆ ಅನ್ನೊಂದು ಕೊರುಪೆ ಅಂದ್ ಉತ್ತರ ಅಂಬಾಳಿ ಓಡಿ ಕಮಲ ಕೊರುಪೆ ಅನ್ಪಿರತ್ತ ಅಡೆ ಬತ್ತಕ್ಕೆ ಅನ್ನಾಗ ಬೇರೆ ಒತ್ತುಂಜೆ ದಯಬಂಡ ಆನ ಪಿರಾಡ ಬುದ್ಧಿವಂತೆ ಒಲ್ಲಿ ಮಲ್ಲಯ್ಯ ಬುದ್ಧಿವಂತೆ ಎಂದು ಆಯ್ ಯಾರನ್ನ ಬುದ್ಧಿವಂತೆ ಬಂಡ ಮಂತ್ರಿ ಆಯ್ ಆಯ್ ಬಿಡ್ಪೂಜೆ ಕೊರಿಯಾರ ಮಗಳಿಗೆ ಆಯ್ ಇದನ್ನ ಪೆಂಡ ಇದು ಕೊರಡ್ಚು ಅನ್ಪಿ ಅಕ್ಲಿ ಇನಿ ಈರ್ ಕೊರಿಯಾರ್ನ ಎಲ್ಲ ಜೀರ್ನ ಪಟ್ಟಾಲ ಕೇಳಿವಿರಂದು ಅಂಚ ಕೇಳಿ ನಮಗೆ ಕೊರ್ಪುಜೆ ಅತ್ತ ಅಂಚ ಕೇಳ ಪನ್ಪಿರ ಅಕ್ಲಿ ವಿಷಯ ಪರ ಎಂಕ್ಲೆಗ್ ಪಟ್ಟದ ಕಡ್ಡೆಕ್ಕೆ ಮುಕ್ಳು ಕೋಪ ಪಟ್ಟದ ಕತ್ತಿಗೊರ್ಲ ಏನು ಬೇರೆ ಮುಗ್ಲಿ ಪಟ್ಟ ಕತ್ತಿಗೆ ಗೊತ್ತೊಂದಿಲ್ಲ ಬಾರಿ ಬಂಗಜ್ಜಿ ಅಂತ ಮುಕ್ಳು ಶೂರರು ವೀರ್ಯರು ಆ ಕಡೆ ಎಂಚಲ ಯಾರು ಬಂದಿ ಮಂತ್ರ ಇದು ತೊಂದಿಲ್ಲ ಆಂಡ ಮುಕ್ಳು ಅಧರ್ಮಂಗ ಹೋಗ್ಬುಜಿ ಅಂಡ ಅಕ್ಲು ಪರೀಕ್ಷೆ ಮಂತಿನಿ ಏಡ ಕುಜುಮುದ್ದೆ ಏಡ ಧರ್ಮ ಉಂಡ ಪರೀಕ್ಷೆ ಮಂತಿರು ಧರ್ಮ ಇಜ್ಜಿದ ಈ ಮಣ್ಣು ಧರ್ಮ ಇಜ್ಜ ಮನೆ ಉಂತಾಯ ಮನ್ ಪೇರು ಪಂಡದ ಅಕ್ಲು ಅಲ್ಪ ಗಡು ಇದು ಪೇರು ಆ ಮಣ್ಣಿಗೆ ಎಂಚ ಪಂಡ ಎಂಕ್ಲು ಪುಚ್ಚೆ ಕೊಂಬುಗರಡು ದಂಡಗಜ್ಜೆ ಬದಿಮಲಾವಡು ಸುಳ್ಳಮಲೆ ಬಲ್ಲಮಲೆ ಒಂಜೆವಡು ಅಲಿಟ್ಟು ಬುಳ್ಳೆ ದಂಕೋಡು ಆತ ಪುಡ್ತಾನೆ ಹಿಂಗೆ ಬರ್ಪ ಒಂದು ಅವು ಅಂಚೆ ಬರ ಆನೆ ಅಲ್ಲಿ ಪಿರ ಬರ್ಪ ಅನ್ನೋದು ಅಕ್ಲು ಗಡು ಇದು ಆ ಮಣ್ಣು ಪಿದೆ ಬರ್ಪೇರು ಪಿದೆ ಬರ್ತಾ ಅక్కడ ಎನ್ಮೂರ ಅವು ಪಂಡ ಪಂಜಗಾಡು ಬರ್ಪೇರು ಕೆಮ್ಮರ ಬಲ್ಲನ ಚಂದಗಿಡಿನ ಅಲ್ಪ ಅಂದು ಮಂಪೇರು ಆರು ಎನ್ಮೂರ ಬಲ್ಲಾಲೆ ಆರು ಭಾರಿ ಮಲ್ಲ ಧರ್ಮದ ಜೀವ ಅಂತ ಅರ್ಥ ಎನ್ಮೂರ ಬಲ್ಲಾಲೆ ದೇವಣ್ಣ ಬಲ್ಲಾಲೆ ಇருந்து ಇನ್ನು ಇಡೀ ಇನಿ ನೇಮ ಆಪುಂಡ ಆರ ಪುದರ ನೇಮ ಆಪುನ ಬೈದ್ಯರ ನೇಮ ಅಂಚ ಆರಿನ ಪುದ ಆರು ಬತ್ತದು ಆರ್ನ ಆಶ್ರಯಕ್ಕೇನು ಬೇರೆ ಆಶ್ರಯಕ್ಕೇನು ಅಡೆ ಪೋಪೇರು ಪೋದನಾಗ ನಿಕ್ಲೆ ಮೂಲೆ ಅಮ್ಮ ನಿಕ್ಲೆಗೆ ಯಾನು ಒಂದು ಅಂಡದ ಪೇರು ಕೊರ್ಪೆ ಅನ್ ಪೇರು ಎಂಗ್ಲೆ ಅಂಡದ ಪೇರು ಕೊಡ್ಚು ಅನ್ ಪೇರು ಅಪ್ಪ ನಾನು ನಿಕ್ಲೆಗೆ ಒಂದು ನನ್ನ ಚೆಂಬುದ ಪೇರು ಅನ್ಪೇರು ಗಿಂಡದ ಪೇರು ಅನ್ಪೇರು ಅಪ್ಪ ಗಿಂಡದ ಪೇರ್ಲ ಪುಡ್ಚು ಎಂಗ್ಲೆ ಒಂಜಿ ಕೊಂಡದ ಪೇರು ಯಾರು ಅನ್ಪೇರು ಎಂಗ್ಲೆ ಅಪಲ ಎಂಕ್ಲೆಗ್ ಪೇರು ಪರಿಣ ಎಂಕ್ಲೆಗ್ ಒಂಜಿ ನಿಕ್ಲೆ ಬೇಲೆ ಅನ್ಪೊಡದ ಎಂಕ್ಲೆಲ್ಪ ಅಪಲ ಎಂಕ್ಲೆ ಕಂಡ ಕೊರ್ಲಿ ಕಂಡ ಬೆಂದಿದ್ದು ಸಾಗಲಿ ಮಂತ್ ಎಂಕ್ಲೆ ದಿನ ಎಪ್ಪುವ ಈರ್ನ ನೆಟ್ಟು ಖಾಲಿ ಮನಿಪ ಬರ್ ಕುಳ್ಳು ಎಂಕ್ಲೆ ದಿನ ಎಪ್ಪ ಅನ್ಪೇರು ಅಕ್ಲ ಅಕ್ಲ ಸ್ವಾಭಿಮಾನ ಬತ್ತ ಅಲ್ಪ ದಿನ ಎಪ್ಪೀರು ಆಂಡ ಅಲ್ಪ ಅಕ್ಲು ಜವನೇರಿನ ಪೂರ ಒಟ್ಟು ಮನ್ಪೀರು ಗಡಿ ಉದ್ದೆ ಅಲ್ಪ ಬೇರು ಕೃಷಿ ಮನ್ಪ ಬೇರು ಕಂಡ ಪುರ ಪಂಡೆ ಪೂರ ಕಂಡ ಕೃಷಿ ಮನ್ಪ ಬೇರು ದಯಪಂಡ ಜನಕ್ಲೆಗ್ ಸ್ವಾಭಿಮಾನ ಕಲ್ಪ ಬೇರು ಪೆತ್ತ ಸಂಕ ಬೇರು ಕೆಲವೆರಡ ದಯಪಂಡ ಆ ಒಂಜಿ ಪನೆರಡು ನಮ್ಮ ಎರ್ಮೂರ ನಮ್ಮ ಪೆರ್ಮಲೆತ ಬೂಡು ಜತ್ತು ಬನ್ನಾಕ್ಲು ಅಲ್ಪ ಸ್ವಾಭಿಮಾನ ಮಲ್ಪ ಬೇರು ಪೆರ್ಮಲೆತ ಬೂಡು ಜತ್ತು ಬನ್ನಾಗ ತಾರೆ ಮಾರನ ಇಪ್ಪೆಗೆ ಆಯ್ ತಿಳಿಪ್ಪಿಗೆ ಮಿಲಿಂದು ಒಂದು ಐಕ್ ಮುಖ ಪೆರಿಗೆ ಎಂಗ್ಲ ದಿಕ್ಕು ಅಲ್ಲಿಂದ ದೆಸೆ ಮುಕ್ಕೊಂಡು ತಿಳಿಪೋನ ಅತ್ತು ಬೇರ್ನ ಪೆರ್ಮಲೆತ ಬೂಡುತ ಬಲ್ಲಾಲ್ನ ಅಂತ್ಯ ಒಂದು ಬತ್ತ ತಿಳಿಪೋಣ ಏನು ಬೆರಿಗೆ ಅವಾಗ ಇಂಚ ನಿಕ್ ಬುದ್ಧಿ ಬುಡ್ಚಿ ನಿಕ್ ನಮ್ಮ ಇದು ತಾರಾಯಿ ಮಾರೋಡ್ಚಿ ಪೆತ್ತ ಕಟ್ಟದು ಪೇರು ಬರಿತು ಐನು ಸಾಂಕೊಂಡು ಬಲ್ಲ ಈ ಅವು ಕೃಷಿ ಸಂಬಂಧ ಪಟ್ಟ ಕೆಲಸ ಸ್ವಾಭಿಮಾನದ ಬೊಕ್ಕ ಸ್ವ ಉದ್ಯೋಗ ಬಗ್ಗೆ ಸ್ವಲ್ಪ ಅನ್ಪಿ ನಮ್ಮ ಇನ್ನು ಸ್ವ ಉದ್ಯೋಗ ಬಾತಿರ ಬಾತ್ಲೆ ಅವು ಪಂಡರ್ ಪೇರು ಐರುಕ ದುಂಬರ್ ಪೇರು ಎಣ್ಣೆ ಮಾರ ನಿಂಗಮ್ಮ ಇಪ್ಪಾಲು ಆಲು ಸಾದಿರಿ ಪಬಲ್ ಪಂಜದ ಕಾಡು ಪೋಣಗ ತುಲೆ ಪಂಜ ಕಾಡು ಪೂರ್ತಿ ಅಲ್ಪ ಪೂರಕ್ಕೆ ಪತ್ತೆ ಜನ ಕಳ್ಕೊಡುವುದೇ ಇರಂದು ಅಂಚ ಅಂಚ ಆಲ ಒಂಜಿ ಸಹಾಯ ನೆನಪು ಅನ್ಪೇರು ಆಲೇ ಅನ್ಪೇರು ಈ ಎಣ್ಣೆ ಮಾರೋಡ್ಚಿ ಈ ಪೊಣ್ಣದ ಎಣ್ಣೆ ಅಲ್ಲಿ ಮಾರೋಡ್ಚಿ ಈ ಪೆತ್ತ ಕಟ್ಟದ್ದು ಸ್ವ ಉದ್ಯೋಗ ಮತ್ತು ದಿನ ಎಪ್ಪು ಅಲ್ಲಿ ಪಂಡದ ಬುದ್ಧಿ ಮಾಡಿ ಪೋಪೇರು ಅಲ್ಪ ಅಂಚ ಐದು ಬೊಕ್ಕ ಒಂಜಿ ಕಡೆಟ್ ಅರವಟ್ಟಿಗೆ ಇಪ್ಪುನು ನೀರು ಕೊರ್ಪುನು ಒಂಜಿ ಬೆಲ್ಲ ನೀರು ದಿಪ್ಪು ಒಂಜಿ ಕ್ರಮ ಉಂಡುಲೆ ಅಲ್ಪ ಅಲ್ಪ ಅಡೆ ಪೋತನಾಗ ಒಂಜಿ ಬ್ರಾಹ್ಮಣರು ಕುಳ್ದಿಪ್ಪರಿಗೆ ಆಳವನ್ಪರಿಗೆ ನೀರು ಬರೋಣಾಗ ಪೋದ ನೀರು ದೊಂಬು ಇಪ್ಪುಂಡು ಮಲ್ಲ ಒಂಜಿ ನಮ್ಮ ಓಟದ ಲೆಕ್ಕ ನಮ್ಮ ಬೆದ್ರದ ಐಕ್ ಪೋದು ಬಾಯಿ ಬತ್ತ ನೀರು ಇಪ್ಪುಂಡರಿಗೆ ಅಂದ್ರೆ ಆ ಕಾಲಘಟ್ಟ ಅಂಚೆ ಉಂಟು ನಮ್ಮ ನೀರು ದೂಯಲ್ಲಿಜ್ಜಿ ಆ ಇಟ್ಟು ನೀರು ಇಪ್ಪುಂಡರಿಗೆ ಐಕ್ ಪಂಡಿಗೆ ಎಂಕ್ ಸ್ವಾಭಿಮಾನ ಎಂಕ್ಲು ನೀತಿಡು ಬ್ರಾಹ್ಮಣರು ಜಾತಿ ಬಿರ್ಗ ನೀತಿ ಬ್ರಾಹ್ಮಣರು ಎಂಕ್ಲು ಎಂಕ್ಲು ಐಟ್ ಏರ್ 10 ಜನ ಸೇರ್ನಂಚಿನ ಬಾಯಿ ಕೋರ್ನಂಚಿನ ಬೊಂಬುಡು ಎಂಕ್ಲು ನೀರು ಪರಾಯ ಪಂಡದು ಸುರಿಯೋಗ ಮೈಪಂಡಿಗೆ ಅಕ್ಲದಲ್ಲಿ ಅಕ್ಲ ಒಂಜಿ ಅಕ್ಲ ಟ್ಯಾಲೆಂಟ್ ಎಂಚ ಉಂಡುದುಲೆ ಆ ಸುರಿಯೋ ಪಾಡನ ನೀರ್ನು ಒಂಜಿ ಬೊಟ್ಟು ನೀರು ಭೂಮಿ ಜಪ್ಪಂದೆ ಪರ್ಪಿರಿಗೆ ಅಕ್ಲು ಅವ ಪನ್ಪೆರಿಗೆ ನಿಕ್ಲು ಮಾಮಲ್ಲ ಕಾರ್ಣಿಕ ಪುರುಷರು ಆಪ ನಿಕ್ಲಿಂದ ಅಪ್ಪಗನೇ ಯಾರು ಪನ್ಪೆಗೆ ಅಪ್ಪ ನಿಕ್ಲು ಇಂಚ ಪೋಲೆ ತಾಲಿ ಬೇರೆ ಏನು ಮುಕ್ಲೇನು ಬೈದರ್ಲೇನು ಅಂಜೆ ಬತ್ತದ ಅಕ್ಲು ಎನ್ಮೂಡು ಪೇರು ಎನ್ಮೂಡು ಅಪ್ಪುಂಡು ಹಾಲು ಪೋತನಾಗ ಬೇರೆ ಬುದ್ಧಿ ಏನ ನಮ್ಮ ಪಡಮಳದ ಬೂಡುದಾರಿಗೆ ಇಂದು ಒಪ್ಪುಂಡು ವಿಷಯ ಒಪ್ಪುಂಡು ಅಪ್ಪ ಪಿಟ್ಟು ಲಡಾಯಿಗೆ ಕೇಮರ ಬಲ್ಲಲ್ಲ ಪಂಜದ ಕೇಮರ ಬಲ್ಲ ಸೇರೊಂದು ಪೆಟ್ಟು ಲಡಾಯಿ ಒಪ್ಪೇರು ಪೆಟ್ಟು ಲಡಾಯಿ ಪೋದನಾಗ ಅಲ್ಪ ಪೆಟ್ಟು ಲಡಾಯಿ ಆಪುಂಡು ಪೆಟ್ಟು ಬುಡ್ದು ಪೆಟ್ಟು ಪುಡಾಯಿ ಆದನಾಗ ಕೊರಳ ಬಾಕಿ ಎರಡು ಬೇರೆಗ್ ನಮ್ಮ ಪಡಮಳೆ ಕುಜುಮ ಮುದ್ದಿಯರು ಮದಟ್ಟು ಬಾಣ ಹೊಡ್ಪೇರು ಅವು ಅಕ್ಕಳ ಅಲ್ಲೇ ತಗೊಂಡಾರನ ಅದು ಬರ್ತಾನ ಏರನ್ನು ತಿಗ್ಗುತ್ತನಾಗ ಬೇರೆ ಅಪ್ಪನಿಗೆ ಪೇರು ಕೋರ್ನ ಕೈಟ್ಟು ಇನಿ ಎಂಗ್ಲೆಗ್ ಎಂಗ್ಲ ಜೀವದೆತ್ತೊಂದುಲ್ಲರತ್ತ ಬಲ್ಲಾಕ್ಲೆ ಇರು ಕೇಂದ್ರ ಎಂಗ್ಲೆ ಜೀವನ ಕೊಡ್ತು ಅತ್ತ ಇರೆಗೆ ಇರೆಗೆ ಕೊರನ ಜೀವ ಉಂಡ ಈರೇ ಸಾಂಕೇತ ಜೀವ ಒಂದು ಈರಿನ ಬೂಡುದ ಸರಳೆ ಮೀನು ಕಡ ಪುಡ್ದು ಎಂಗ್ಲೆ ಎಂಗ್ಲ ಜೀವನ ಸಾಂಕ್ಯಾರು ಪೇರು ಎಂಗ್ಲ ಬಂಜಿಗೆ ಅಪ್ಪೆನ ಪೇರಿಜ್ಜನ ಎಂಗ್ಲೆ ಎರ್ಮೆದ ಪೇರು ಕೊರು ಸಾಂಕ್ಯಾರ ಎಂಗ್ಲೇನ ಅಂಚ ಇಪ್ಪನಾಗ ಇನಿ ಎಂಕ್ ಎಂಗ್ಲೆ ಜೀವ ಬೋಡಿತ್ತೆ ಕೊರ್ತು ಎಂಗ್ಲೆ ಇರೆಗೆ ಅಂಡ ಅವನಿಗೆ ಭಾವನಾತ್ಮಕವಾದ ಪನ್ಪೇರು ಅಲ್ಪ ಆತ ಬರ್ತನಾಗ ಮೆಗ್ಗಿ ಒಳ ಇಪ್ಪಿ ಚೆನ್ನ ಬೈದರ್ ಇಪ್ಪೀರು ಪಾರ್ ಬರ್ಪೇರು ಬತ್ತ ಪನ್ಪೇರು ಚೆನ್ನ ಬಂದು ಜೀವ ಪೋಂದುಂಡು ದುಮ್ಮನೆ ಪನ್ಪಿ ಪಂದಿಪ್ಪೇರು ಕೋಟಿ ಬೈದರ್ ಇಂಚ ಪಂಡ ತುಲಮಗ ಅಣ್ಣ ಒಂಜಿ ವೇಳೆ ಈ ಕೊಳಬಾಕಿ ಎಡಮ ಜೀವ ಪೋಯಂಡ ಗೊತ್ತಾಪನ ಇಂಚ ಈ ಒಂದು ಕಟ್ಟು ಉಳ್ಳ ಯಾನು ಕಟ್ಟು ಉಳ್ಳ ಎಂಚ ಗೊತ್ತಾಪನ ಅಂದು ಅಪ್ಪ ಅನ್ಪಿರಿಗೆ ತುಲಮಗ ಒಂಜಿ ವೇಳೆ ಯಾನು ಜೀವನ ಜೀವ ದುಮ್ಮು ಪೋಂಡ ಗುವೆಲ್ದ ಕಟ್ಟೇಡು ಬೊಲ್ದು ಕಕ್ಕಿ ಆದ ಮುಲ್ಪುವೇನು ಅಂತಿಗೆ ಕರೆಪ್ಪೇನು ಅಂತ ಅಪ್ನಿಗೆ ಗೊತ್ತಾವನು ಬೆಂಚನೆ ಪೆಟ್ಟು ಬಿಡ ಅಂದಿಪ್ಪನಾಗ ಕಕ್ಕೆ ಕರೆಪ್ಪುಣಿಗೆ ಬೊಲ್ದು ಕಕ್ಕೆ ಅಪ್ಪ ಎಣ್ಣನಿಗೆ ಎನ್ನ ಅಣ್ಣನ ಜೀವ ಪೋಂದು ಪಾರ್ ಬರ್ಪಿ ಪಾರ್ ಬತ್ತುನಾಗ ಮುಲ್ಪ ಜೀವ ಪೋಂದುಂಡು ಅಪ್ಪ ನನ್ನ ಅನ್ನೆಜ್ಜನ ಕಲಟ್ಟಿ ಯಾನ ಬದುಕು ಬಂದು ದೇವನ ಅಕ್ಲೆ ಇನ್ನ ಉಳ್ಳ ಬಂಟೆ ಮೈಕವೆ ಅಗ್ಲು ಪಾಲೇಡ್ದು ಬತ್ತ ಕೊಲಿಬಿಟ್ಟು ಒಟ್ಟಿ ಆಗಲು ಹಾಂ ಅಂಚ ಆರು ಮಂಜ ತಾರ ತಾಂಟವಿರು ಜೀವ ಉಡ್ಪೇರು ಅಗಲ ಕಾಯ ಬಿಡ್ದು ಮಾಯ ಸೇರ್ಬೇರು ಕಾಯ ಬಿಡ್ದು ಮಾಯ ಸೇರ್ಬೇಕು ಅಕ್ಲು ಬೆಮ್ಮೇರ ಪಾದ ಪತ್ತು ಬೇತಲೆ ಬೆಮ್ಮೇರ ಮನ್ಪರಿಗೆ ನಿಕ್ಲೆಗ್ ಪುಟ್ಟಿನ ಅಂದು ಸೂತಿಗಳ ಒಂದು ಪುಟ್ಟಿನ ಆಮೇಲೆ ಒಂದು ಸಹಿತ ಸೂತಿಕೊಂಡಿಗ್ಲು ನಿಕ್ಲು ಗಂಗೆ ನೀರು ಮೀದು ಬಲೆ ಎಂದು ಬಡಕಾಯಿ ಗಂಗೆ ನಮ್ಮ ಬಡಕಾಯಿ ನಮ್ಮ ಉಬ್ಬರ ಕಡಕ್ ನಮ್ಮ ನಮ್ಮ ಅಲ್ಪ ಸುತ್ತು ಮೀದು ಬರ್ಪೇರಿಗೆ ಶುದ್ಧ ಆಪೇರು ಶುದ್ಧ ಆದ ಬತ್ತದು ಅಕಲ್ ಬತ್ತದು ಕಾಯ ಬಿಡ್ದು ಮಾಯ ಸೇರು ಬೇರು ಅವು ಪಣೆ ಬಡಕಂಗ ಮೀಯರ ಬತ್ತೇರು ಮಮ್ಮಾಯಿ ಗುಂಡಿಗೆ ಅರಿಬಾಡಿಯರು ದೇವರಿಗೆ ದೇವ ಬಲಿ ಭೂತಲೆಗೆ ಭೂತ ಬಲ ಮನ್ಪಾಯರು ಅಲ್ಪಾರ್ದು ಎನ್ಮೂರ ಮಣ್ಣಿಗೆ ದೃಷ್ಟಿ ಬಾಡಿಯರು ಪಂಜದ ಎಮ್ಮೂರ್ದ ದೇವಬಲನ ಕನಟ್ಟು ಬತ್ತೇರು ಎಂಗ್ಲೆಗ್ ಮಣ್ಣು ತೋಡ್ದು ಮಾಡ ಕಟ್ಟಲಿ ಮರದ ಮರ ಕಟ್ಟದು ಗಡಿ ಕಟ್ಟ ಮನ್ಪೇರು ಎಂಗ್ಲೆ ಪತ್ತ ಪದ್ನಾಲ್ಕು ಕಟ್ಲೆ ಮನ್ಪಲೆ ಕಟ್ಲಾರೆ ಅವು ಈರ ಪುದಾಡು ಕಟ್ಲೆ ಮನ್ಪಲೆ ಮನ್ಪ ಪನ್ಪೆರಿಗಾರೆ ಅಂಚ ಎರ್ಮೂರ ಬಲ್ಲಾಲೆ ಮಂತಿ ಕಟ್ಟು ನಮ್ಮ ನಿಕಲ ಅಲ್ಲ ಎರ್ಮೂರ ಬಲ್ಲಾಲೆ ಮಂತಿನೇ ಕಟ್ಟೆವು ಅಂಚ ಅಕ್ಕಲ್ನ ಕಾಯ ಮಾಸ ಐಡ್ದು ಬುಕ್ಕ ಈ ಕಾಯ ಬುಡ್ದು ಮಾಯ ಬೇಕು ಸುರೂತ ಗರಡಿ ಹೋಗಂಡ ನಮ್ಮ ಕೇಂಜಮಲೆ ಕುತ್ತಿಯಾರು ಕೇಂಜಮಲೆದ ಗರಡಿ ಅನ್ಪೇರು ನಮ್ಮ ಅವು ನಮ್ಗೆ ದಯ ಪಂಡ ಮುಳ್ಪಾಡ್ದಗಳಿಗೆ ಕಾಯ ಬುಡ್ದು ಮಾಯ ಸೇರ್ಬೇರು ಮಾಯ ಸೇರ್ಬೇಕ ಕುತ್ಯಾರದ ಅರಸು ನಡುವೆ ಎಲ್ಲೂರು ಸೀಮೆಗೆ ಅರಸುಲು ಪನ್ಪೇರು ಅರಸುಡ ಎಂಕ್ಲೆ ನೆಲ ಯಾರು ಸಾ ಜಾಗೆ ಹೊರಡೊಂದು ಅರಸು ಪನ್ಪೇರು ಎಂಕ್ಲೆ ಸಾ ನೆಲ ಯಾರು ಜಾಗೆ ಇಜ್ಜು ಅನ್ಪೇರು ಬತ್ನಲೆ ಪೂರ ನೆಲ ಯಾರು ಕೊಯ್ಯ ಜಾಗೆ ಇಜ್ಜು ಅನ್ಪೇರು ಅದು ತೊಜ್ಪ ಅಹಂಕಾರನೆ ಉಳಿಪು ಅನ್ಪೇರು ಮುಕುಲು ಅಲ್ಪ ಒಂಜಿ ಬಗ್ಗ ಪೂಜಾರಿ ಇಪ್ಪೇರು ಆರ ಪುದಾರಿ ಬೇತನೆ ಬಂದು ಇಪ್ಪುಂಜಿ ಪುದಾರಿ ಇಪ್ಪುನರಿಗೆ ಆರ ಗಡಿಪಟ್ಟ ಪುದಾರಿ ಬಗ್ಗ ಪೂಜಾರಿ ಆರಡೆ ಒಪ್ಪೇರು ಆಯ್ ತಾಯಿ ತಾರೆ ತಾರಿ ಮೂರು ಒಂದು ಇಪ್ಪೇರು ಆ ತಾರಿನೇ ಬಗ್ಗ ಬೇರು ಬಟ್ ಪನ್ಪೆ ಕಿಬಿಟ್ಟು ಅನ್ಪೇರು ತಾರಿ ಬಗ್ಗದು ಎಂಕ್ಲು ಬತ್ತದ ಪನ್ನ ಹೋದ ಅರಸಲ್ಲಿ ಅದು ಅಯ್ಯ ಪನ್ಪೆ ಎಂಕು ಪನೆ ಪೋಡಿ ಹಾಕೊಂಡು ಐಕ್ ಪು ಪನ್ಪೆ ಅಪ್ಪ ಆ ಪನ್ಪೇರು ಬತ್ತಿನ ಪೋಯಿನಕ್ಲೆ ಪೂರ ಹೆಂಗೆ ಸಾದಿ ಜಾಗೆ ಏಳು ಪೆಂಟು ಜಾಗೆ ಇಜ್ಜು ಅನ್ಪೇರು ಆತ ಕೊಡ್ತಾನಾಗ ಆಡೆ ಪೋದಾಂಡು ಪನ್ಪೆ ಅನ್ನಾಗ ಮುಕ್ಳು ಅನ್ಪೇರು ಅಪ್ಪ ಅಂಚಿನ ದೈವೂಳು ದಾಂಡ ಒಂಜಿ ವಿಷಯ ಅನ್ಪೋಡು ಈ ಕಾಣಿಕೆ ಹೋಜಿ ಪಾಡು ಈ ಕೊದಿಪ್ಪುನ ಎಣ್ಣೆಡು ಮೀದು ಹಾಕೋಡು ಜಲಕ್ಕಾದ ಮಿತ್ತುವರಡು 15 ಐತ ಕೊಪ್ಪರಿಗೆ ಉಂಡು ಅದು ಎಣ್ಣೆ ಬೆಚ್ಚಾನ ಪೈಟ್ ಲಕ್ಕ ಮೀದು ಲಕ್ಕೋಡು ಅನ್ಪೇರು ಅಲ್ಪ ಪನ್ಪೆ ಇಂಚುಚು ಪಂಡೇರು ಎಂಕ ಈ ಪೋಡಿ ಪೋಚೆ ಎಂಕುಲು ಆಡೋದು ಮೂಜಿದ ಗಂಧ ಹೊರಪೇರು ಈ ಮೂಜಿದ ಗಂಧನ ನಿನ್ನ ಲೆಕ್ಕ ಎಣ್ಣೆಗೆ ಪಾಡು ಕೊದಿಪ್ಪು ಎಣ್ಣೆಗೆ ಪಾಡು ಜಪ್ಪು ಪಂಡಿರು ಮೇ ಪೋಯೆ ಜತ್ತಿ ಜತ್ತಿ ಮೀದು ಲಕ್ಕ ಲಕ್ಕದನಾಗ ದಾರ ಆಯ್ತು ಮೇರೆಗೆ ಮೇ ತರಟಿತ್ತಿನ ಎಣ್ಣೆನ ಕುಡ್ತೆರಿಗೇರು ಕುಡ್ಪುನಾಗ ಮಿತ್ತು ಅಕ್ಕಲ್ನ ಅಬ್ಬೆನ ಹಾಕೊಳ್ಳಿರು ರಾಣ್ಯ ಹಾಕೊಳ್ಳಿರು ಮಿತ್ತು ಉಪ್ಪರಿಗೆ ಅಕ್ಕ ಮೇರು ರಟ್ಟನಿಗೆ ಎಣ್ಣೆ ಕರೆತ್ತ ಎಣ್ಣೆ ಏನ ಈ ಬಗ್ಗ ಬಜ್ಜಿ ಎಣ್ಣೆ ತರ ರಟ್ಟನಿಗೆ ರಟ್ಟದನಾಗ ಅಕ್ಕಲ ಮೇಲು ಪುಕ್ಕುಳು ಅಕ್ಕನಿಗೆ ಆಸು ಗೊತ್ತಾನು ಕಾರ್ಣಿಕ ಅಂಚ ಅಕ್ಕಳಿಗೆ ಆ ಎಲ್ಲೂರ ಸೀಮೆಡು ಗರಡಿ ಕಟ್ಟಿರು ಅಂಚ ಎಲ್ಲೂರು ಸೀಮೆಡು 7 ಗರಡಿ ಉಂಟು ಒಂದು ಸೀಮೆಡು ಆ 7 ಗರಡಿಗಳ ಈ ಬಗ್ಗ ಪೂಜೆ ಪ್ರಧಾನ ಆರು ಉಂತು ನೇಮ ಅನ್ಪುಡು ಅರೆ ಬಗ್ಗ ಪೀಠ ಉಂಡು ಅಂಚ ಈ ಬಗ್ಗ ಪೀಠ ಇನ್ನಿಕ ಒಂಜಿ ಉಮೇಶ್ ಕೋಟೆ ಒಳ್ಳೆರು ಅರೆಗೆ ಇನ್ನು ಬಗ್ಗ ಪೀಠ ಆತ ನಾವು ಬಗ್ಗ ಪೀಠ ಅಂಚ ಎಲ್ಲೂ ಸೀಮೆಡು ಒಲ್ಪಲ ನೇಮ ಹಾಕೊಂಡ ಬೇರೆ ತಪ್ಪು ಉಂಟು ಅಂಚ ಅವು ಗರಡಿ ಎಲ್ಲ ಇಂಚ ಪಂಡ ಅಲ್ಪ ಅಂಚಿಲ್ಲ ಪಂಡೆ ಈ ಅಗಿಯಲು ಕಟ್ಲೆ ಉಂಟಲೆ ನಮ್ಮ ಇಂಚ ಅಗಿಯಲು ಇಂಚಿ ಅಲ್ಪಂಡ ಅರಿ ಕೈಪುದ ಅಗಿಯಲು ಅಂದು ಅಂಡ ಅರಿ ಕೈಪು ಆ ಅರಿ ಕೈಪುದ ಅಗಿಯಲು ಪೊಗ್ಗುಣ ಒಂಜಿ ಬಾರಿ ಕ್ರಮ ಅಲ್ಪ ಐಕ್ ಅಂಚಿನ ಅತ್ಯಾರ ಉಂಟುಲೆ ಸಾಮಾನು ಪುರ ನಮ್ಮ ಅರಿ ತಾರಾಯಿ ಬುಕ್ಕ ಮಸಾಲದ ಕಂಡೆಲು ಚೇವು ಕಂಡೆ ಐಕ್ ಕೆಂಬುಡೆ ಪುರ ಅವಡು ಅವು ಪೂಪ ಒಂಜಿ ಕ್ರಮನೇ ಉಂಡು ಒಂಜಿ ಇಲ್ಲಾರ್ದು ಗರಡಿಗೆ ಅಲ್ಪ ಪೋದು ಪೂಜೆ ಶುದ್ಧುಡು ಬಾಯಿ ಕುಂಟು ಕಟ್ಟದು ನರಮ ನೀರು ತೋನ್ಲೇಕ ಬಾರಿ ಶುದ್ಧುಡು ಅಡಿಗೆ ಅನ್ಪುಡು ಲೈಕ್ ಮಂಡ್ಯಪುರ ಬೂಜದಲ್ಲಿ ಈ ಅಡಿಗೆಯನ್ನು ಅಲ್ಪ ಬಳಸರುಂಡು ಏಳಿರತ್ತಕ್ಕೆಲ್ಲ ಬಳಸನಾಗ ಈ ಪ್ರಸಾದ ಏಳು ಊರ್ದ ಒಂದು ಸೀಮೆಡು 7 ಕಡೆ ಮೈನ್ ಮುಖ್ಯಸ್ಥಾಗ್ಲಿ ಇಪ್ಪಿರು ಅಕ್ಕಲು ಸ್ವಲ್ಪ ಪ್ರಸಾದ ಇಲ್ಲ ಪೋಣಾಗ ಈ ಪ್ರಸಾದ ಹಾಳಾಪನಾಗೆ ರಾತ್ರಿ ನಡತು ಓಡತ್ತ ಅದಕ್ಕೆ ಬೈದಿರ ಬಣ್ಣಗೆ ನೆಲ ಮಿತ್ತು ನಿಕ್ಕಲು ಇಡೀ ಉಡಿಗೆ ಬಗ್ಗ ನಮ್ಮ ಕೇಂದ್ರ ಗರಡಿ ಬರೋಚ ನಿಕ್ಕಲು ಅಲ್ಪ ಅಲ್ಪ ಎಂಕ್ಲಿ ಬರ್ಪ ಅಂದ್ರೆ 7 ಗರಡಿ ಆತನ ಆ ಊರು ಅಂಚ ಅಂಚ ಸುರೂತ ಗರಡಿ ಕಾಯಬುಡ್ದು ಮಾಯಬೇಕ ಸೇರಿದ ಸುರೂತ ಗರಡಿ ಆಯ್ನ ದರ್ಶನ ಮಾಲಿಂಚಿದ ಕಟ್ಲೆ ಸುರುವಿನ ಅಲ್ಪ ಬರ್ತವೆ ಬೇರೆ ದರ್ಶನ ವೈದ್ಯದಲ್ಲಿ ಬಗ್ಗ ಪೂಜೆ ಅಂಚ ಅಲ್ಪ ಸುರು ಪ್ರಧಾನ ಮಾನಿತಿಲ್ಲವೇ ಆಯ್ತು ನಮ್ಮ ನೇಮ ಕಟ್ಲೇಡು ನೋಡಿ ಅಲ್ಲ ಮಾನಿತಿಲ್ಲ ನೋಡಿ ಅಂಚ ಅಂಚ ಈ ಕತೆ ಈತು ಬರೋ ಸಾರಾಂಶ ಅಲ್ಲ ಯಾನೊಂದು ಎಲ್ಲೇ ಮಂತ್ ಪನ್ನಿನಿ ಅಣ್ಣ ಮಾತು ಒಟ್ಟು ಮಂತ್ ಪನ್ನಿನಿ ಕುಜುಮುದ್ದಿರು ಏರು ನಮ್ಮ ಒಂದು ಕಾಂಜ ಕುಜುಮ ಕಾಂಜವೇರು ಆಯ್ ನಮಗೆ ಮಸ್ತ್ ಗೊಂದಲ ಉಂಡು ಎರಡು ಮೂಜಿ ಕತೆ ಉಂಡು ಬಹುಶಃ ಅವು ನಮ್ಮ ಇನ್ನು ಕತೆ ಪಂಡ ಅವು ಒಂಜಿ ಗೊಂದಲ ಗೊಂದು ಅವು ಬುಡ್ಚ ಮೂವರು ಬೈದ್ಯ ಇರಲಿ ಅಕ್ಲು ನಮ್ಮ ಪಂಪು ಅಕ್ಲು ಏಳು ಎಲ್ಲಿಯ ಮಳೆ ಏರೇಜಿ ಮೂವರು ಬೈದ್ಯ ಮೂವರು ಬೈದ್ಯ ಪಂಪ ಒಟ್ಟಿ ಮೂವರು ಬೈದ್ಯ ಇರಲ್ಲ ನನ್ನ ಗರಡಿದ ನೇಮಡು ಇತ್ತೆ ಸುರೂತ ನೇಮ ಉಲ್ಪ ಬೊಕ್ಕ ಅಕೇರಿದ ನೇಮ ಉಲ್ಪ ನೆತ್ತ ಬಗ್ಗೆ ಒಂಜಿ ಪಲ್ಲೆ ಮತ್ತೆ ಗರಡಿ ಸುರೂತ ನೇಮ ಪಂಡ ನಮ್ಮ ಈ ಕಟ್ಲೆಡೆ ಇಂಚಿದ ಮೂರು ಕಟ್ಲೆ ಪನ್ಪೇನು ನಮ್ಗೆ ಸುರೂತ ನೇಮ ಪಂಡ ನಂಗೆ ಒಂದು ಮುಡೆ ಗರಡಿ ಗರಡಿ ಅಲ್ಪ ನಂಗೆ ಶುರು ಆಪೆ ನಂಗೆ ನಮ್ಮ ಕಡೆದ ಗರಡಿ ಏನು ನೇಮ ಪಂಡ ನಂಗೆ ಉಲ್ಪ ಎನ್ಮೂರೆ ಎಂಚ ಪಂಡ ಎನ್ಮೂರ್ದ ನೇಮ ಆಯಿ ಬೊಕ್ಕ ನಮಕ್ ಅಲ್ಪ ನೇಮ ಇಜ್ಜಿ ಅಕಲ್ ಅಂತ್ಯ ಆಯ್ನವತ್ತೆ ಅಂದ ಅವು ನಮ್ಗೆ ಆದಿ ಗರಡಿ ಗರಡಿಲ ಆದಿ ಅವೆ ಅಂತ್ಯ ಗರಡಿಲ ಅವೆ ಅಂಚಾದ ಬೈದಿಲ್ಲ ಅಂತ್ಯ ಆತನ ಆದಿ ಗರಡಿ ಆದಿ ಅವು ಅಂಚಾದ ಇಪ್ಪುನಾಗ ನಂಗೆ ಸುರುತ ನೇಮವಂಡ ಮೂಡೈರು ಅರೆ ಗರಡಿ ಕಡೆಯತ ಗರಡಿ ನೇಮವಂಡ ನಂಗೆ ಒಂದು ಬುಕ್ಕ ಈ ಒಂಜಿ ನಮ್ಮ ಒಂಜಿ ಋತುಡು ವರ್ಷೋಡು ನಮ್ಮ ಸುರುತ ನೇಮವಂಡ ನಂಗೆ ಮಣಿ ಆಗಸ್ಟ್ 17 ಆಪಿನ ಅಂಚಿನ ಮೂಜು ಪಾಡಿ ಗರಡಿ ಮೂಜೂರು ಪಾಡಿ ಗರಡಿ ಸುರು ನೇಮ ಆಪಿನ ಅಲ್ಪ ಅಲ್ಪ ಎಂಚ ಪಂಡ ಅವು ಮರಿಯಾಳ ನೇಮ ವರ್ಷ ನೇಮ ಸುರು ಆಪುನ ಈ ವರ್ಷ ನೇಮ ಸುರುತ ನೇಮ ಅಂಡ ಅಲ್ಪ ಅಲ್ಪ ಇಂಚ ಪಂಡ ದಾಯಗ ಅವು ನೇಮ ಅಂಚ ಆಪಂಡ ಅಕ್ಲು ಮರ್ಯಾದೆ ಪೊಡ್ತರು ಹೋಯ್ದಂಗೆ ಅಡಿಗೆ ಆ ಮಣ್ಣಿಗೆ ಮೂಜೂರು ಪಾಡಿ ಗರಡಿಗೆ ಅಲ್ಪ ಅಕ್ಲೇ ಕಟ್ನ ಗರಡಿಗೆ ಆಯಲ್ ಎತ್ತದು ಎಂಚ ಪಂಡ ನಮ್ಮ ಒಂಜಿ ದೈವ ಅರ್ಪುಂಡು ಆ ದೈತ ಕೋಲ್ಕ ಎತ್ತದು ಮುಕುಲು ಆಯಲ್ ಎತ್ತಗಿಲ್ಲ ಹತ್ತದು ಕತ್ನಂತ ಗರಡಿ ಅವು ಮೂಜೂರು ಪಾಡಿ ಗರಡಿ ಅವು ಮರ್ಯಾದೆ ಕೊಡ್ತರು ಅಂಚಾದ ಅವು ಸುರುತ ಗರಡಿ ಅರ್ಥ ನೇಮೋಡು ಈಗ ಟೋಟಲ್ ನಮ್ಮ ಕಟ್ಲೆದುಂಡ ಆಂಡ ಇರ್ಮೂರು ಕಟ್ಲೆದುಂಡ ನಂಗೆ ಮೂಡಾಯಿರು ಆರು ಗರಡಿ ಸುರುತನೆ ನೇಮ ನಂಗೆ ಅಂತ ಕಡೆತ ನೇಮ ನಂಗೆ ಇರ್ಮೂರ್ದ ನೇಮ ಆಂಡ ಉಡುಪಿ ಸೈಡ್ ಪೋಂಡ ಮೇ ಮುಟ್ಟಲ ನೇಮ ಒಂದು ಪೋಂಡು ಅವು ನಂಗೆ ಹೂ ಕಡೆತ ನೇಮ ಫೈರ್ ಆಪುಜಿ ನಕ್ಲ ದಿನ ಬತ್ತಲೆ ಯಾಕಲ್ಲ ಹಾಂ ಅಂದ್ರೆ ನಂಗೆ ಆ ದಿನ ನಂಗೆ ಫೈರ್ ಆಪುಜಿ ಅಂಚ ಇತ್ತೆ ದೈವಳನ ನೇಮಡು ಬಟ್ಟಾಲ್ದ ಗಂಧ ಅತಂಡ ಕೊಡೀರದ ಗಂಧ ಅಂದುಂಡು ಅವು ಈ ಬೈದೇರ್ಲನ ಕಟ್ಲಿಟ್ಲ ಆ ಬಟ್ಟಲ್ದ ಗಂಧ ಅತ್ತಂಡ ಕೊಡಿರತ ಗಂಧ ಇಂದು ಬರ್ಪುಂಡ ಬೊಕ್ಕ ಅವು ಇತ್ತುಂಡಲ್ಲ ಏರೆಗ್ ಪಂಡ ತೆರಿಪಾದ ಕೊರ್ಲೆ. ಈ ಕೊಡಿರೆತ್ತ ಗಂಧವನ್ನಗ ಈ ಕೊಡೀರೇನು ಮದಿಮೆ ಆನ್ನೇ ಪತ್ತೆರಿಜ್ಜಿ ಅವು ಕೆಲವರಿಗೆ ಗೊತ್ತುಜ್ಜಿ ದಯಪಂಡ ಕೊಡೀರೆ ಪನ್ಪುನ ಬಾರಿ ಪ್ರಧಾನ ನಮ್ಮ ನೇಮೋಡು ನಮ್ಮ ಕೊಡೀರೆ ಬಂಗಬಾರದಿರೆ ಕೊಡೀರೆ ನಮ್ಮ ಕದಲಿದ್ರೆ ಅನ್ಪ ನಮ್ಮ ಈ ಕೊಡೀರೇನು ಮದಿಮೆ ಆವನ್ನೇ ಪತ್ತೇನೆ ಬಲ್ಲಿ ಅಪ್ಪ ಕತ್ನಕ್ಲ ಕೊರ್ಪುಜಿರಿ ನೇಮೋಡ್ಲ ಕೊರ್ಪುಜಿರಿ ಏರ್ಲ ಆಗ ನಮ್ಮ ಕೈಟೆ ಒಂಜಿ ಬೂಲ್ಯ ಕೊರ್ಪೆ ಕೈಟ್ ಈ ಕೊಡೀರೆ ಬಣ್ಣಗ ಬುಕ್ಕೊಂಜಿ ಬಣ್ಣ ಈ ಗಂಧ ಪತ್ತೆ ಅಜ್ಜಿ ರಡ್ಡು ತಾರಾಯಿ ಕೊರಿ ಏನು ಪತ್ತೊಲಿ ಇರೆಟ್ಟು ಕೆಲವು ಹರಿವಣ್ಣ ಪತ್ತವೇರು ರಡ್ಡು ತಾರಾಯಿ ಕೊರ್ಪ ಕ್ರಮ ಉಂಟು ನಮ್ಮ ಈ ಗುತ್ತು ಬರ್ಕೆಲೆಗ್ ಮಣಸ್ಥಾನಗ್ ಅರಂತಡ ಆರಾಡೆಗೆ ಮರ್ಯಾದೆ ಕೊರ್ಪ ಕ್ರಮ ಉಂಟು ಬುಕ್ಕ ಗಡಿಲಾಗ ಮರ್ಯಾದೆ ಐನ್ ಕೊಡಿಯೇಟ್ ಪತ್ತೊಲಿ ಆಂಡ ಗಂಧ ಪತ್ತುನೈ ಆಯ್ ಕೊಡಿಯೇಟ್ ಪತ್ತೆ ಮದಿಮೆ ಒಂದೇ ಪತ್ತೆ ಬಲ್ಲಿ ಬುಕ್ಕ ಈ ಕೊಡಿಯದ ಗಂಧ ಎಂಚ ಪಂಡ ಅವು ಪಂಡತೆ ಆ ಒಂಜಿ ದೈವದ ಚಕ್ರದಕ್ಲೆಗ್ ಬುಕ್ಕ ಗುತ್ತು ಬರ್ಕೆ ಮಣಸ್ಥಾನ ಅಂಡ ಗುತ್ತು ಬೊಕ್ಕೆ ಮಣಸ್ಥಾನ ಕೊರ್ಪೊಂಡ ನಮ್ಮ ಗುತ್ತು ಆ ವ್ಯಕ್ತಿ ಕೊರ್ಪು ನತ್ತು ಆ ಆನೆ ಇಲ್ಲಡಿ ಇಪ್ಪುನಂಚಿನ ಆ ದೈವ ಕೊರ್ಪ ಮರ್ಯಾದೆವು ಆ ಒಂಜಿ ನಮ್ಮ ಹೂ ಕೊಪ್ಪಣ ಮತ್ತೆ ಅವು ಕೊರ್ಪ ಮರ್ಯಾದೆ ಆ ದೈವಳಿಗೆ ಮರ್ಯಾದೆ ಇನಿ ಆ ಗುತ್ತುಡಾವಡ ಬರ್ಕಿಡಾವಡ ಈ ಬುಕ್ಕೂರಿ ಬತ್ತೇಳ ಆ ದೈವ ಅರ್ಪಿತ್ತನ ಆ ದೈವಕ್ಕೆ ಮರ್ಯಾದೆ ಮರ್ಯಾದೆ ನಮ್ಮ ಮರ್ಯಾದೆ ಅತ್ತು ಗಡಿ ಬತ್ತಲೆ ಇಪ್ಪುನು ಅಕ್ಲೆಗ್ ಕೊಡಿರತ್ತ ಗಂಧ ನಮ್ಮ ಕೊರ್ಪ ನಮ್ಮ ಬುಕ್ಕ ಬುಕ್ಕ ನೀರು ಬಂಡಾರು ಬಟ್ಟದ ಗಂಧ ಅಂದ್ರೆ ನಮ್ಮ ಈ ಸೈಡ್ ಬಟ್ಟದ ಗಂಧ ನಮ್ಮ ಇಜ್ಜಿ ಅವು ಪಂಡತೆ ನಮ್ಮ ತುಂಬೆ ಕಡತ್ತಂಡ ಕುಡ್ಲ ಸೈಡ್ ಪೋಂಡ ಬಟ್ಟದ ಗಂಧ ಉಂಡು ಅವು ಎಂಚ ಪಂಡ ಅವು ಮಾತ ಕೊಯ್ಯ ಜೊತೆ ಯಾನು ಏತುಮಲ ಗಡಿ ಬತ್ತನೇ ಇಪ್ಪಾಡು ಯಾನು ಏತುಮ ಗುತ್ತದ ಇಪ್ಪಾಡು ಯಾನು ಬುಕ್ಕೊಂಜಿ ಊರು ಹೋನಾಗ ಅಲ್ಪ ಯಾನು ಬಟ್ಟೆ ಗಂಧ ಪತ್ತೆ ಇಜ್ಜಿ ದಯ ಪಂಡ ಬಟ್ಲ ಗಂಧ ಎಂಚ ಪಂಡ ಅವು ಅಕ್ಲೆಗೆ ಮಾ ಅಲ್ಪ ಒಂಜಿ ಗುತ್ತು ಬರ್ಕೆ ಇಪ್ಪೇರು ಆ ಈತ ಇಲ್ಲುಂದುಂಡು ಆ ಲೆಪ್ಪುದೇ ಇಲ್ಲ ದೈವ ಅಕ್ಲೆಗೆ ಮಾತ್ರ ದೈವ ದೈವ ಅಟ್ಟ ಪೋದು ಕೊರ್ಪುಣ ಉಂತೊನ್ನ ಆ ಬಾಯ ಕೊರಿಯಾರೆ ಅಪ್ಪ ಅಲ್ಪ ಇಲ್ಲ ಕೊರ್ಪುಣ ಕೈಟ್ ಬಟ್ಟಲ ಮಂಡ ಒಂಜಿ ನಮ್ಮ ಒಂಜಿ ಪಿಂಗಲೆ ಕೈಪುಣು ಐಟ್ ಗಂಧ ಇಪ್ಪುಣು ಅಲ್ಲಿ ಕೈಟ್ ಪತ್ತು ನಾಯಿ ಪತ್ತು ನಾಗ ದೈವ ಅಪಾಯ ಕೊರ್ಪುಣು ಐಟ್ ಗಂಧ ಪಡೋಣ ಅಲ್ಲಿ ಬೂಲಿ ಕೈ ಕೊರ್ಪುಣ ಅಲ್ಪನೆ ಪಾಡ್ಬೋಪುಣು ಅವು ಮರ್ಯಾದೆ ಆ ಮಣ್ಣಿಗೆ ಮರ್ಯಾದೆ ಅಕಲ ಅಕಲ ಇಲ್ಲದ ಮಣ್ಣು ಉಂಡತೆ ಆ ದೈವ ಉಂಡು ಆ ಕೊರ್ಪ ಮರ್ಯಾದೆ ಅವು ಅಂದು ಗಟ್ ಬಟ್ಟಲ ಗಂಧ ನಮ್ಮನೆಗೆ ಕೊಡಿದ ಗಂಧ ಸದಾ ನಮ್ಮ ಆಲ್ಮೋಸ್ಟ್ ಮಾತಲೆ ಪತ್ತು ಬೇರು ನಮ್ಮ ಇತ್ತನೆಟ್ಟು ಅಂಡ ಮದಿಮ ಪತ್ತ ಬಲ್ಲಿ ಒಂಜೈಟ್ ಅಂಚ. ಇನ್ನಿತ ದಿನ ವಿಶೇಷವಾದ ನಮ್ಮ ತುಳುನಾಡದ ಕಾರಣಿಕ ಪುರುಷರಾಯನ ಚಿತ್ನ ಅಮರ ಬೊಳ್ಳಿಲು ವೀರಕೋಟಿ ಚೆನ್ನಯರ್ನ ಬಗ್ಗೆ ನಮಕ್ ಮಸ್ತ್ ವಿಚಾರಣ ಮಾತ ತೆರಿಪಾದ ಕೊಡ್ತೀರಿ. ಅಂಚನೆ ಹಲವು ವಿಚಾರದ ಬಗ್ಗೆಲ್ಲ ನಮಕ್ ಆರ್ನ ಅನುಭವನ್ಲ ಆರ್ನಂಕ್ ತೆರಿಪಾದ ಕೊಡ್ತೀರಿ. ಇನ್ನಿತ ದಿನ ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗಿತ್ತು ನಮಕ್ ಪೂರ ಸಹಕಾರ ಕೊರ್ನಾರು ಅಗತ್ತಾಡಿ ದೋಲ ಬರ್ಕೆದ ಶೈಲು ಬಿರುವ ಮೇರೆಗೆ ನಮ್ಮ ಧನ್ಯವಾದನ ಸಂದೈತ ಮಂತೊಂದುಲ್ಲ ಬಂದುಲೆ ಇಂಚನೆ ದೈವಾರಾಧನೆ ಅಂಚನೆ ಬೇತೆ ಬೇತೆ ವಿಚಾರದ ಬಗ್ಗೆ ನಿಕ್ಲ ಎದುರು ನನಲ ಇಂಕ್ಲ ಬರ್ರೋಲ್ಲ ನಿಕ್ಲ ಪ್ರೀತಿ ಪ್ರೋತ್ಸಾಹ ಸದಾ ಇಂಕ್ಲೆಗ್ ಇಪ್ಪಡು ನನಲ ಐನಾತ್ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲದಾದನ್ಲ ವಿಚಾರల ಬಗ್ಗೆ ಇತ್ತಂಡ ಅವೇನು ಖಂಡಿತವಾದ್ಲ ಕಮೆಂಟ್ ಇಂಕ್ಲಿಗೆ ತೆರಿಪಾದ ಕೊರ್ಲೆ ನನ್ನ ದುಂಬಗ್ಲ ನಿಕ್ಲ ಸಪೋರ್ಟ್ ಏಪಾಗ್ಲಿ ಇಪ್ಪಡು. ಧನ್ಯವಾದ.